ಈ ದಸರಾ ಪನಿಬೇಟಿಗೆ ಒಂಜಿ ಪಿಲಿತ ವೇಷದ ಏತೆ ವರ್ಷದಿಂಚಿ ಪಿಲಿತ ವೇಷ ಪನ್ಪಿನ ಕುಡ್ಲಡ ಭಾರಿ ಪ್ರಶಸ್ತವಾಯಿನಂಚಿನ ಸೊತ್ತು. ಆ ದಸರಾ ವೇಷದ ಪಿಲಿಪಾಡಡು ದುಮ್ಮು ಎಂಕಲ್ನ ಗುರು ಹಿರಿಯರ ನಕುಲು ಪಂದು ಕೊರ್ತಿನ ಒಂಜಿ ಕ್ರಮ ಉಂಡು. ಪೇಂಟರ್ ನಕುಲು ಪ್ರತಿ ಜಾಗೆಡ್ಲ ಪಿಲಿತ ವೇಷ ರಂಗ ಮನ್ಪಡ್ಡ ದುಮ್ಮು ಒಂಜಿ ಗಣಪತಿ ಸುತ್ತಿಗೆ ದೀಪಿನಂಚಿನ ಕ್ರಮ. ಗಣಪತಿ ಸುತ್ತಿಗೆ ದೀದು ಬಕ್ಕಾಕುಲು ಪೇಂಟದ ಬೇಲೆ ಸುರು ಮನ್ಪುಂಡು ಅಂಚನೆ ಐತ ಒಟ್ಟಿಗೆ ಎಂಕುಲು ಪಿಲಿತೊಂಜಿ ಊದು ಬಂದುಂಡು ಎಂಕಲ ದುಮ್ಮದ ಕಾಲಡು ಒಂಜಿ ತಿಂಗಳು ದುಮ್ಮು ಪಾಡೊಂದಿತ್ತ ಇತ್ತಂಚತ್ತು ಎಂಕಲ ಅಪಗಪಗ ಎಂಕಲಗೆ ಟೈಮ್ ಉಜ್ಜಿ ಅಪಗಪಗ ಎಂಕಲ ಪಿಲಿತ ವೇಷ ಮನ್ಪುನಂಚಿನ ಪೊರ್ತುಡು ಆ ಗಣಪತಿ ದೀಪಿನ ಪೊರ್ತುಡು ಎಂಕಲೊಂಜಿ ಊದು ಬಂಡ ಈ ಲೋಬಂದ ಪುಗೆ ಪಾಡ್ದು ಮಾತ ಟೊಪ್ಪಿ ಮಂಡಲೆಗೆ ಒಂಜಿ ಲೋಬಂದ ಪುಗೆ ಪಾಡ್ದು ಫಸ್ಟ್ ಎಂಕುಲು ಆ ಲೋಬಂದ ಪುಗೆ ಐಕೆ ತೋಜ ಒಂದು ಪೋಡು ಐದು ಬಕ್ಕ ಎಂಕುಲು ಐತ ಕೆಲಸ ಮನ್ಪುನಂಚಿನ ಅಂಚನೆ ಈನಿ ದೀಪಿನಂಚಿನ ಈ ಗಣಪತಿದ ಪೊರ್ತುದು ಎಂಕುಲು ನೂಲ್ಪಾಡು ತಂತಿಡ್ರ ಎಂಕುಲು ಟೈಮ್ ದಾಲ ಕೇಂದ್ರಜ ಎಂಕಲೆಗೆ ಪುರ್ಸೋತು ತುಕ್ಕನಂಚಿನ ಪೊರ್ತುದು ಮಹಾಗಣಪತಿ ದೇವರನ್ನ ಎಂಕಲ್ನ ಗುರು ಎಂಕಲೆ 10 ಸಹಸ್ರ ಕಲ್ಪದಿನೇಟು ವರ್ಮ ಮದತ್ತದು ಮಹಾಗಣಪತಿ ದೇವರನ್ನ ಸುತ್ತಿಗೆ ದೀಪಿನಂಚಿನ ಗಲಿಗೆ ಎಂಜಿನ ಪನ್ಪಿನ ಗೊತ್ತು ಎಂಕುಲು ಭಕ್ತಿಪೂರ್ವಕ ಅದು ಮಾತ ಬರ್ಕೆ ಪೆನ್ಸದಾಕುಲು ಅಂಚಿನ ಎಂಕುಲು ಬೈದಿನ ಬಳಗದಕುಲು ಮಾತ ಒಟ್ಟಿಗೆ ಸೇರಿದಲ್ಲ ಎಂಕುಲೊಂಜಿ ದೀನಂಚಿನ ಗಣಪತಿ ನೇಕ ಟೈಮ್ ಎಂಚಿನ ಪನ್ಪಿನ ಎಂಕುಲು ಕೇಂದ್ರಜ ಭಕ್ತಿಡು ದೀತಿನಂಚಿನ ಗಣಪತಿ ಅನೇಕ ರೀತಿಯ ಎಂಕಲ್ನ ಏರುಪೇರು ಹೆಚ್ಚು ಕಮ್ಮಿ ಇತ್ತನಲ್ಲ ಬುಡು ಬರ್ತದೆ ದೀ ಅಂಚಿನ ಗಣಪತಿಡು ಆ ಗಣಪತಿ ದೇವರು ಸುತ್ತಿಗೇಡು ಅಲ್ಪ ಕಲೆ ಒಂದು 21 ವರ್ಷದಿಂದ ಎಂಕುಲು ಪಿಲಿತ ವೇಷ ಒಂಜಿ 10 ಜೋಕುಲು ಒಟ್ಟಿಗೆ ಆದ ಎಂಕುಲು ಮುಲ್ಪಂಜಿ ಪಿಲಿನ ಜಪಡ ಒಂದು ಪುನಂಜಿನ ಪೊರ್ತು ಅಂಚಿನ ಎಂಕಲ ಇನಿ ಪಿಲಿ ಪಾಡ್ನೆ ಹಿಡ್ದು ಇನಿ ಹಿಡ್ದು ಎಂಕಲ ಎಲ್ಲಂಜಿ ಲಾಸ್ಟ್ ದಸರಾ ನೆಟಲ್ಲ ಎಂಕಲ್ನ 10 ಇಲ್ಲಾರ್ದು 10 ಜೋಕುಲು ಬತ್ತಿ ನೆಟ ಪಿಲಿ ಪಾಡ್ದು ಬರ್ಪಿರಕುಲು ಬಣ್ಣಗಳು ಅಕ್ಕಲ ದೈವ ದೇವರಿಗೆ ಕೈ ಮುಗ್ಗೆಂದ ಬರ್ರೆವು ಅಪ್ಪಮ್ಮನ ಕಾರ್ ಬತ್ತಂದ ಬರ್ರೆವು ಎಂಜಿನ ಇತ್ತನಲ್ಲ ಎಂಕಲ್ನ ಅಂಚೆ ಎಂಕಲ ಪೂರೇರಿಯರು ಗುರುವೇರಿನ ಅಂಚೆ ತೂಂದು ಮಾಪ್ ಮಂತದ್ದು ಅಂಚಿನ ಎಂಕಲ ಪಿಲಿತ ವೇಷವನ್ನು ಎಡ್ಡೆ ರೀತಿಯ ನಡಪಾದು ಕೊರ್ಲೆ ಬಂದು ಇರ್ನ ಎಂಕಲು ಮಾತೆಲ್ಲ ಪ್ರಾರ್ಥನೆ ಗಣಪತಿ ಜೈ.
ಪಿಲಿಗೆ ಎಂಕ್ಲೆಗೆ ಒಂಜಿ ನೆನಪು ಬರ್ಪಿನ ಬಣ್ಣಕ್ಕೆ ಒಂಜಿ ಪಿಲಿತ ಒಂಜಿ ವೇಷ ಬಂದು ಒಂಜಿ ಪಿಲಿತ ವೇಷ ಬಣ್ಣ ಸಾಧಾರಣ ಎಂಕಲ್ನೊಂಜಿ ಇತಿಹಾಸ ಒಂಜಿ ಸಾಧಾರಣ ಎಂಕಲ್ನ ವೀರಾಂಜನ ವ್ಯಾಯಾಮಶಾಲೆ ಕೋಡಿಕಲ್ ಅಂಚನೆ ಐತೊಂಜಿ ಎಂಕಲ್ನಂಜಿ ಮೂಜಿ ತಲೆಮಾರಿಡ್ದಿಂಚಿ 135 ವರ್ಷದ ಒಂಜಿ ಇತಿಹಾಸ ಬಂಡ ಎಂಕಲ್ನ ಗುರುನಾಕುಲು ಪಂತಿನೊಂಜಿ ಪಿಲಿತ ಬಗ್ಗೆ ಬಂಡ ಯಾಲೊಂಜಿ 55 ವರ್ಷ ಪಿಲಿ ಏನು ಪಾಡ್ದೆ ಅಂಚನೆ ಎಂಕಲ್ನ ಶಿಷ್ಯನಾಕುಲು ಬಂದೊಂಜಿ ಎನ್ನೊಂಜಿ ರಡ್ಡು ವ್ಯಾಯಾಮಶಾಲೆ ಉಂಡು ವೀರಾಂಜನ ವ್ಯಾಯಾಮಶಾಲೆ ಬಕ್ಕ ಎಂಕಲ್ನ ಗುರುಮಾರುತಿ ವ್ಯಾಯಾಮಶಾಲೆ ಬಂದುಂಡು ಆ ಪಿಲಿ ಬಂಡ ಎಂಕಲ್ನ ದುಂಬುದ ಕಾಲ ಹೊಡೆದು ವ್ಯಾಯಾಮಶಾಲೆದಾಕುಲು ಜಪಡಾದಿನ ಅಂಚಿನ ಪಿಲಿ ದುಂಬು ಬಣ್ಣಗ ಈ ಜೋಕ್ಲೆಗ್ ಹುಷಾರಿಜ್ಜಿಡ ಎರಿಯಾಕುಲೊಂಜಿ ಎಂಕಲ್ನ ಪರಕೆ ಬನೊಂದಿತ್ತೇರು ಸೇಡಿ ಪೂಜಿದು ಒಂಜಿ 4 ಇಲ್ಲು ಗೊಬ್ಬುದು ಈ ದಸರಾದ ಟೈಮಡು ದುರ್ಗಿಗೆ ಪರಕೆ ಬಂಡದು ಜೋಕ್ಲೇನು ಪೂರ ಡಬ್ಬೆ ಬೊಟ್ಟುದು ಪಿಲಿ ಮಂತೊಂದಿತ್ತೇರು ಇಲ್ಲಡೆ 4 ಇಲ್ಲಡೆ ಪೋಪಿನಿ ಅಪಗ ಪೂರ ಇತ್ತೆದಲ್ಲಕ ಒಂದು ಪೂರ ಇತ್ತದ ಸ್ಟೈಲ್ ದತ್ತು ಪೆಲತ್ತೇರತ್ತ ಟೊಪ್ಪಿ ಅಂಚೆನ ಅಕ್ಲ ಇತ್ತಿನ ಕುಂಟುನ್ ಪೂರ ಮಾಡ್ತದು ಅಕ್ಕಳು ಇಲ್ಲಡೆ ಹೋದು ಒಂಜಿ ಪಿಲಿ ಮಂತದು ಆ ದೇವಿ ನಡೆ ಪೋ ಅಂತೇಳಿ ತುಂಬ ಶಾರದಾ ಪನ್ಪಿನ ಕುಲ್ಲಾರಜ್ಜಿ ಶಾರದಾ ದೇವಿ ಉಲ್ಲೇರು ಅಂದ ಶಾರದಾ ಕುಲ್ಲಾನ್ ಬಾರಿ ಕಮ್ಮಿ ಎಡ್ದಾತ್ರ ಉಂಡದೆ ಇಲ್ಲಡೆ ಹೋದು ಅಕ್ಕಲ್ನ ಪೂರ ಆಯ್ನೆ ಹಿಡ್ದು ಬಕ್ಕ ಮೀದು ಆ ಒಡೆಗೆ ವಾ ದೇವಸ್ಥಾನ ಪರಕೆ ಬಂತಾರೆ ಅಡೆ ಹೋದು ಆ ತಿಕ್ಕಿನ 4 ಕಾಸುಡು ಅಕ್ಕಲ್ನ ಖರ್ಚು ಮಂತು ಪೂರ ಒರಿದು ಆ ಒರಿದಿನ ಕಾಸನ್ನು ಡಬ್ಬಿ ಪಾಡ್ದು ಅಕ್ಕಲ್ನ ಆರೋಗ್ಯನ ದೇವಿಡ ನಟಂದು ದುಮ್ಮದಕ್ಕಲು ಬರೋಂತೇರು ಅಂಚೆನೆ ಐಡ್ದು ಬಕ್ಕ ಅಂಚೆನೆ ಎಂಕಲ್ನ ಎರಿಯ ಕೊಲ್ಲು ಪೂರನತಿ ಪಿಲಿತ ವೇಷ ಬಂದು ಜೋಕ್ಲೆ ಹಿಡ್ದು ಡಬ್ಬೆ ಬಟ್ಟದ ಇದು ಬಕ್ಕ ತಾಸೆದ ಪಿಲಿ ಬಣ್ಣ ಒಂಜಿ ತಾಸೆ ಒಂಜಿ ದೋಲು ಬಣ್ಣಗ ಸ್ಟಾರ್ಟಿಂಗ್ ಎಂಕಲ್ನ ಗುರು ನಾಕಲಂಜಿ ಮೂಜಿ ಪಿಲಿ ಏನ ಪಿಲಿ ತುಕ್ರೆ ಬಂದು ಎಂಕಲ್ನಂಜಿ ಅಜ್ಜೇರು ಪಿಲಿ ತುಕ್ರೆ ಬಂಡ ಕೋಡಿಕಲ್ದ ಏರಿಯೋಡು ಎಂಕಲ ಮಂಗಳೂರು ಕೋಡಿಕಲ್ದ ಏರಿಯೋಡು ಭಾರಿ ಪ್ರಶಸ್ತ್ಯವಾಯಿನ ಅಂಚಿನ ಒಂಜಿ ವ್ಯಕ್ತಿ ಆರ್ನೊಂಜಿ ಪಿಲಿ ತುಕ್ರ ಬಂಡ ಭಾರಿ ಜನ ಅಲ್ಪ ಆರೆಗೆ ಒಂಜಿ ವೇಷ ಪಾಡ್ದು ಬರ್ಪಿನ ಒಂಜಿ ಪೊರ್ತುಪುಂಡು ಒಂಜಿ ಮೂಜಿ ಪಿಲಿನ ಪತ್ತೊಂದು ಅಕ್ಕಲ ಆ ಏರಿಯಾದ ಒಂಜಿ ನೆಟ್ ಮಾತ ಇಲ್ಲಡೆ ಪೋರಂಡು ಇಲ್ಲಡೆ ಪೋದು ಅಕ್ಕಲ ಒಂಜಿ ಕೂರಿನ ಒಂಜಿ ಏತ ಅಪಗ ಒಂಜನೆ ರಡ್ಡನೆ ಪೂರ ಕಾಸಿಗೆ ಅಪಗ ಒಂದು ಇತ್ತೆದ ನೋಟದ ಪ್ರಶ್ನೆ ಒಂಜನೆ ರಡ್ಡನೆ ಕಾಸುಡು ಅವನು ಪೂರ ಪೋದು ಅಕ್ಕಲ ಇಲ್ಲಡೆ ಪೋದು ಅಲ್ಪ ಅಕ್ಕಲೆ ಗೊತ್ತಿತ್ತಿನಂಚಿನ ಗುಬ್ಬುದು ಬತ್ತದ ಒಂಜಿ ಮೂಜಿದಿಂತ ಪಿಲಿ ಬಂದು ಅನ್ಪೂರಿಗೆ ಎನ್ನೊಂದು ಅಜ್ಜರ್ನಕ್ಕಳು ಬಂದಿನ ಮೂಜಿದಿಂತ ಪಿಲಿ ಆಯ್ನ ಹಿಡ್ದಕ್ಕ ಅವು ಅಕ್ಕಲ ಪೂರ ಒಂದು ಆಯ್ನ ಹಿಡ್ದಬೇಕು ಒಂಜಿ ಮೀಪಿನೊಂಜಿ ಕ್ರಮ ಉಂಡು ಮೀದು ಬತ್ತದು ಅಲ್ಪ ಉಂಡತ್ತು ಅಕ್ಲೇನು ಪೂರ ಪಿಲಿ ಬಾಡ್ದಿನಕ್ಲೆ ಎಲ್ಲಿ ತಂದು ದೇವಸ್ಥಾನ ಹೋದು ಅವಳು ಪೋದು ಅನ್ನಗಾಯ ಪೂರ ಮಂತದ್ದು ದಾಲ ಒರಿದಿನ ಕಾಸು ತನ್ನ ಅಕ್ಲಿಗೆ ಕೊರತು ನಮ್ಮ ದುಂಬಾಗ ಮನ್ಪುಗ ದೇವರೇ ತಾಂಡ ಬಂದು ಅಂಚೆನೆ ನಮಗೆ ಅಂಚೆನೆ ವಸ್ತಾದು ಬಾಬು ಬಂದೆ ಪಿಲಿ ತುಕ್ರ ನಮಗೆ ವಸ್ತಾದು ಬಾಬು ಬಂದು ಆ ಜನ ಒಂಜಿ ಐನು ಪಿಲಿ ಜಪಡಾದು ಪಿಲಿತ ವೇಷಪುರಂ ಅಂತಂದು ಎಂಕಲ ಅಮ್ಮೇರ್ನ ನೆನಪು ಒಂದು ಅಲ್ಪ ದನ ನಿಗಲೆ ಪಿಲಿಜ್ಜ ಈ ಸರ್ತಿ ಉಂಡಮ್ಮ ಅಂದು ಉಂಡು ಎಂಕಲ ಪಿಲಿ ಎಲ್ಲ ಇಂಜಿಂತ ಲಾಸ್ಟ್ದ ದಿನಟ್ಟು ಎಂಕಲ ಒಂಜಿ ದೇವಿಗೆ ಬೋಡದು ಒಂಜಿ ಪಿಲಿ ಪಾಡ್ದು ಅಲ್ಪ ಹೋದು ಅಮ್ಮೇರೆಂಚೆ ಪೋತಾರೆ ಆ ಜಾಗೆ ಹೋದು ಸ್ವಲ್ಪ ಜೋಕ್ಲಿ 4 ಜೋಕ್ಲಿ ಪಾಡ್ದು ಎಂಕ್ಲು ಮನ್ಪಿನ ಪ್ರಶ್ನೆ ಅಪ್ಪ ಒಂಜಿ ಡಬ್ಬೆ ಬಟ್ಟದು ತುಂಬ ಎಂಕ್ಲು ಪ್ರಾಕ್ಟೀಸ್ ಮನ್ಪ ಒಂಜಿ ಪಲ್ಟೆ ಹಾಕು ನಾಡು ಕಾಸು ದೆಪ್ಪುನ ಇತ್ತೆ ಪೂರ ಬೇತೆ ನಮ್ಮದ ಪಲ್ಟಿ ಉಂಡು ಅಪಗ ಪೂರ ತೇಲು ಬಗ್ಗುನ ಬಾಲೆ ಬಂಡು ಭಾರಿ ಸಂತೋಷ ಬಕ್ಕ ಎಲ್ಲೆಲ್ಲೇ ಜೋಕುಲು ಅವು ಪಿಲಿಪಾಡ್ದು ಫಸ್ಟ್ ಪೋದು ಆ ಪೋಪಿನ ಇಲ್ಲದಾಕಲ್ನ ದುಂಬು ಕಾರ್ ಬತ್ತಾರನ್ನು ಮಲ್ಲಕ್ಕುಲತ್ತೆ ಎಲ್ಲೇ ಜೋಕುಲು ಕಾರ್ ಬತ್ತಿಬಿಟ್ಟು ಹಾಕುಲಂಜಿ ಆ ಜೋಕುಲೆಗೆ ಆಶೀರ್ವಾದ ಕೊರ್ಪೇರು ಆಶೀರ್ವಾದ ಕೊರ್ದು ದಾಲ ಇತ್ತನಾಗಲೇ ಕೈಟ್ ಕಾಸು ಪೂರ ಕೊರ್ದು ಕಡಬುಡ್ಡೇರು ಅಡ್ದು ಬಕ್ಕ ಎಂಕಲ್ನಂಜಿ ಈ ಪಿಲಿತ ಬಗ್ಗೆ ಮೇಯ್ನ್ ಅದೊಂಜಿ ಉಪ್ಪುನ ಮಣ್ಣಾಗೆ ಎಂಕಲ್ನಂಜಿ ಊದು ದೀಪಿನಂಜಿ ಕ್ರಮ ಪಂಪಿನ ಉಪ್ಪುಂಡು ಒಂಜಿ ತಿಂಗೋಳು ದುಂಬೈക്ക് ಊದು ಪನ್ಪಿನ ಕ್ರಮ ಉಂಡು ಏರು ಪಿಲಿ ಪಾಡೇರು ಆ ಇಲ್ಲದಕ್ಕಲು ಮಾತೆಲ್ಲ ಬತ್ತದ ಒಂಜಿ ಊದು ಪಾಡಿನ ಪಂದ ಕ್ರಮ ಉಂಟು ಆ ಊದು ಪಾಡಿನ ಪಂಡಂಗ್ಲೆ ದೇವೇರ್ದಿ ಗಣಪತಿ ದೀದು ಆಣಿ ದೀನ ಗಣಪತಿ ಎಂಕಲ್ನ ದಸರಾ ಬತ್ತು ದಸರಾ ಲಾಸ್ಟ್ ಆನೆಟ್ ಐತೆ ಬೊಲ್ಪು ತೆಕ್ಕರಜ್ಜಿ ಅವೇನ ಪಿಲಿ ಪಾಡಿನ ಹಿರಿಯಕ್ಕಲು ತೂವೊಂದು ಉಪ್ಪೇರು ಒಂಜಿ ತಿಂಗಳು ದುಂಬು ಮೀನ್ ತಿನ್ನರಜ್ಜಿ ಅಕ್ಕಳು ಪೂರ ಭಾರಿ ಸ್ವಚ್ಛೋಡು ಉಪ್ಪೋಡು ಮದ್ಮೇತಿನಕ್ಕಳು ಇತ್ತನ ಸಂಸಾರ ದಟ್ಟಿಗೆ ಉಪ್ಪರಜ್ಜಿ ಅಕ್ಕಳು ಪಿಲಿ ಪಾಡನೆ ಬಂದು ದೇವಿನ ಮಿತ್ತೊಂಜಿ ಪರಕೆ ಮಂತು ಭಾರಿ ಕ್ಲೀನ್ ಆದು ಉಪ್ಪಡು ಅವು ಒಂಜಿ ತಿಂಗಳದು ಬಕ್ಕ ಎಂಕಲ್ಲ ಊದು ಪಾಡ್ದು ನಾನು ಒಂಜಿ ಟೈಮ್ ಬನ್ನಾಗ ಕುಡ ಎಂಕಲೆ ರಂಗಗೆ ಬಂದು ಒಂಜಿ ಪೇಂಟರ್ ನಕಲು ಬತ್ತು ಒಂಜಿ ಗಣಪತಿ ದೀಪರು ಆಯ ಕಲ್ತಿನ ಒಂಜಿ ವಿದ್ಯೆ ಪೇಂಟರ್ ಆಯ ಒಂಜಿ ಕೆಲಸ ಮನ್ಪುಂಡು ಒಂಜಿ ಗಣಪತಿ ದೀಪಿನ ಪನ್ಪಿನ ಒಂಜಿ ವಿಷಯ ಅಕ್ಕಲು ಬತ್ತದು ಒಂಜಿ ಗಣಪತಿ ದೀಪರು ಪೇಂಟರ್ ನಕಲು ಬತ್ತು ಗಣಪತಿ ದೀನ ಹಿಡಿದ ಬಕ್ಕ ಪಿರ ಎಂಕಲ ಪೇಂಟಿಗೆ ಒಂದು ಸ್ಟಾರ್ಟ್ ಆಗೋದು ಪೇಂಟ್ ಸ್ಟಾರ್ಟ್ ಆದ ಅವು ಒಂಜಿ ಅಪಗದ ಪೇಂಟ್ ಬಣ್ಣಾಗ ಈ ಪೇಂಟಿಗೆ ದಿನ ಆಯ್ತ ಬಾಯಿ ತೆತ್ತಿದ ಬೊಲ್ದುನ್ ಪಾಡ್ರೆ ಉಂಡು ತೆತ್ತಿದ ಬೊಲ್ದು ಪಾಡ್ದು ದಿನಾಲವೇನು ತಿರ್ಗಾರುಂಡು ಪೇಂಟರ್ ನಕಲು ಮಂಜಲ್ ಪಾಡ್ರಜ್ಜಿ ತೆತ್ತಿದ ಬೊಲ್ದುನ್ ಪಾಡ್ದು ದಿನಾಲ ತಿರ್ಗದ ಅವೇನು ಗಮ್ಮುದ ಲಕ್ಕ ಅಂಟು ಮನ್ಪೆರೆ ಅಂಟು ಮಂತದ್ದು ರೆಡಿ ಮಂತದ್ದು ಇದು ಪಿಲಿ ಪಾಡೊಡ್ಡ ದುಮ್ನಾಣಿ ರೋಮ ಗೀಸೋಡು ಪಿಲಿ ಪಾಡ್ನಕಲು ಜೋಕುಲಾಂಡಲ್ ರೋಮ ಗೀಸೋಡು ದಯಪಣ್ಣ ಒಂಜೆ ಕೊಂಚ ಒಯ್ಪುಂಡು ಇಂಚ ರೋಮ ಪತ್ತದ ಒಯ್ಪುಂಡು ಬೇನೆಡು ತಡೆ ತೊಂಡ ತಿರ್ಜಿ
ಐಕ್ ರೋಮಾಪುರ ದೆತ್ತದು ಕ್ಲೀನ್ ಆದ ಇತ್ತಿನ ಮಾತ್ರ ಇನ್ನ ಪೇಂಟರ್ ಇಂಚ ತೂಪೆಂದೆ ರೋಮ ಒರಿದು ನೆನ್ ದೆಪ್ಪಲೆ ಮಾರ ಬಾಲೆ ಬಿಲ್ಲಿಪೆಂದು ಅಂಚಪ್ಪ ಕ್ಲೀನ್ ಮಂತದು ಹಿಡ್ದಕ್ಕ ಪೇಂಟಿಂಗ್ ಉಂತಾಡದೊಂದು ಎರಿಯಾಕಲ್ನ ಪೂರ ಕಾರು ಪುರ ಒಂಜಿವರ ಪತ್ತೆರನ್ನು ಎರಿಯಾಕಲ್ನ ಕಾರು ಪುರ ಅಪ್ಪೆಮ್ಮನ ಕಾರು ಬರ್ತದೆ ಅಕ್ಕಲ್ನಕ್ಕಲ ಇಲ್ಲಾಡದ ದೈವ ದೇವರಿಗೆ ಕೈ ಮುಗಿದು ಬತ್ತದು ಮೂಲು ಪೇಂಟಿಗೆ ಉಂತನಲ್ಲ ಮಾತು ಎರಿಯಾಕಲ್ನ ಪೂರ ಕಾರು ಬರ್ತದೆ ಹಿಡ್ದಕ್ಕ ಪೇಂಟಿಗೆ ಉಂತನು ಅಪ್ಪಗ ಕೋಲು ಈ ಗಿಡತ್ತ ಕೋಲನ್ನು ಪೂರ ಕಡ್ತದಾಗಲೇ ಉಂತೊಡ್ಡ ಇಂಚ ಉಂತೊಡ್ಡ ಆ ಕೋಲೋಡು ಪೇಂಟರ್ನಾಗಲೆಲ್ಲ ಬೇಲೆ ಮನ್ಪಾರೆ ಆ ಕೋಲೋಡು ಉಂತದು ಒಂಜಿ ಪೇಂಟ್ ಬಣ್ಣಗ ಅಪ್ಪಗ 10 ಗಂಟೆ ಒಂದು ಆ ಪೇಂಟ್ ಆವಡ್ಡ 10 ಗಂಟೆ ಅಪ್ಪನ ಅಪ್ಪಗ ದಾಲ ಮಿಕ್ಸ್ ದಾಲ ಪಾಡ್ರೆ ಅವೇನು ಅಕ್ಕಲು ಆಜಿದು ಬಕ್ಕ ಅಕ್ಕಲು ಪುರಾರ ಮುಟುದು ತೂಪೇರು ಮುಟುದು ತೂದು ಎಂಕ್ಲೆ ಮೇಯ್ತ ಬೇಲೆ ಮನ್ಪೇರ ಆಪಣ ಅಂತೂದು ಅವು ಕರೆಕ್ಟ್ ಸುಕ್ಕಾತನ ಮಾತ್ರ ಅಕ್ಲಿ ಬೇಲೆ ಮನ್ಪೇರ ಆಪಣ ಬಣ್ಣ ಆತು ಕ್ಲೀನ್ ಅಪಗದ ಬೇಲೆ ಪಿಲಿ ಪಂಡ ಪಿಲಿ ತಲಕನೆ ಮೂಜಿ ಪಿಲಿ ಅಂಡಲ್ಲ ಅವು ಅಂಚೇನೆ ಐನು ಪಿಲಿ ಅನ್ನೋದು ಅಡಿ ಎಂಕಲ್ ಐನು ಪಿಲಿ ತಮ್ಮ ಅಡೆ ಮುಟ್ಟ ಎಂಕಲ್ನ ಏರಿಯಾಕಲು ಇತ್ತಿರಿ ಐಡ್ದು ಬಕ್ಕ ಎನ್ನ ಒಂಜಿ ಒಂದು ಎಲ್ಲೆಪ್ಪನ ಸಾಧಾರಣ ಒಂಜಿ ವರ್ಷ ಪ್ರಾಯ ಹಿಡ್ದು ಒಂಜಿ ಪಿಲಿ ಪಾಠಯನ್ನು ಸುರುಮಂತದ್ದು ಎಂಕಲ ಸಮ್ಮಲ್ ಉಸ್ತಾದ್ ಬಾಬು ಎಂಕಲ ಸಮ್ಮಲೆ 6ನೇ ಪೀರಿಯಡ್ ಯಾನ್ ಸುರುಮಂತ ಎಂಕಲ ತಾಲೀಮು ಆ ತಾಲೀಮದ ನೆಟ್ಟು ಯಾನ್ ಸುರುಮಂತೆ ಪಿಲಿ ಸುರುಮಂತದ್ದು ಎಂಕಾಯ್ತ ವಿದ್ಯೆ ಪೂರ ಬರ್ರೆ ಶುರು ಆನಾಗ ಹಿಡ್ದು ಬಕ್ಕ ವಿದ್ಯೆ ಬರ್ರೆ ಶುರು ಆದ ಎಂಕ್ಲಾಯ್ತ ವಿಷಯ ಕಂಪ್ಲೀಟ್ ಅಪ್ಪವನ್ನ ಪಿಲಿ ಪಂಡ ವ್ಯಾಯಾಮ ಶಾಲೆ ದಕ್ಕಲೆ ಪಾಡೋಡು ಬಕ್ಕ ಐತ ಫವಾಲ ಬಂದುಂಡು ಈ ತಾಸೆ ದಕ್ಕಲ್ ಅಂಚೆ ನಕಲಿಗೆ ಐತ ಏತು ಪಾವಲದ ಎಂಚ ಬೊಟ್ಟುನ್ ಪನ್ಪಿನಪ್ಪನು ಐಕು ಎಂಕುಲು ಪಾವಲಡು ಗೊಬ್ಬೋಡು ಮೂಜಿ ಪಾವಲ ಪಂಡ ಎಂಚಿನ ಐನ್ ಪಾವಲ ಪಂಡ ಒಯ್ತ 7 ಪಾವಲ ಪಂಡ ಒಯ್ತ ವಾ ಗೊಬ್ಬ ಪಣ ತಾಲೀಮುದ ಸಾಮಾನ್ಯ ಎಂಕುಲು ಬಿಸತ್ತಿಡು ಪತ್ತದ ಎಂಕುಲು ಒಂಜಿ ಗೊಬ್ಬ ಡಗರ್ ಪನ್ಪಿನಿ ಆ ಡಗರ್ ಎಂಕುಲು ಮೂಜಿ ಎಟ್ಟು ಮನ್ಪುನು ಮೂಜಿ ಪಾವಲ್ದ ನೆಟ್ಟು ಮನ್ಪು ಅವೇ ಸ್ಟೈಲ್ ಎಂಕುಲು ತಿರುಗಂದು ಪೂರ ಹೋಗ್ತಾನು ಈ ಮಂಡ್ಯದ ಇದು ಬರ್ಪಿನ ಅವೇ ಸ್ಟೈಲ್ ಮೂಜಿ ಪಾವಲೋಡು ಐಡ್ದಕ್ಕ ಐನ್ ಪಾವಲಡು ಗೊಬ್ಬ ಎಂಕುಲು ಮಾಡಪುರ ಪತ್ತದು ಐಡ್ದಕ್ಕ ಎಂಕಲ ಪಟ್ಟೆ ಪೂರ ಪಾಡ್ದು ಬಪ್ಪನ ಐನ್ ಪಾವಲೋಡು ಎಂಕುಲು ಗಿರ್ಗಿ ಮಂತು ಗೊಬ್ಬ ಆ ಪಾವಲನ್ನು ಪೂರ ಎಂಕ್ಲೆ ಕಲ್ಪದ ರೆಡಿ ಮಂತಿ ಬಕ್ಕ ಎಂಕುಲು ಅವೇನೊಂಜಿ ಕರೆಕ್ಟ್ ಮಂತ್ ದೀಪಿನಂಜಿ ಸಟ್ ಹಿಡ್ದು ಬಕ್ಕ ಎನ್ನ ಹಿಡ್ದು ನಂತರ ಯಾನು ಕಲ್ತದ್ದು ಸಾಧಾರಣ ಒಂಜಿ 45 ವರ್ಷ ವೆಂಕಟರಮಣ ದೇವಸ್ಥಾನ ಪಿಲಿಪಾಡ್ನಾಗ ಎಂಕ್ಲೆಗೆ ಒಂಜಿ 6 ಪನ್ಪೇರಂಜವಲ್ಲ 6 ಪಿಲಿತ ಮಾಸ್ಟ್ರು 6 ಎಡ್ಡೆ ಗೊಬ್ಬುದಾರು ಪಿಲಿತ ಮಾಸ್ಟ್ರು 6 ಎಡ್ಡೆ ಗೊಬ್ಬು ಬಂದ ಎಂಕಲ ಫಾವಲ ಪುರತ್ತುದು ಅಪ್ಪ ಎಂಕಲ ಒಂಜಿ ಎರ್ಮೆ ಮನೆ ಪನ್ಪಿನಾರು ನೋಟು ಪಿಲಿ ಎಂಕಲ ಪಿಲಿಟ್ ಎಡ್ಡೆಡ್ಡೆ ಉಸ್ತಾದ ನಕುಲುಲ್ಲೇರು ಟೊಪ್ಪಿ ಸೀತಾರಾಮಣ್ಣೆ ಬಂದು ಪಿಲಿ ಸೀತಾರಾಮಣ್ಣೆ ಒರಿಯೇ ಟೊಪ್ಪಿ ಸೀತಾರಾಮಣ್ಣೆ ಪಿಲಿ ಸೀತಾರಾಮಣ್ಣೆ ಬೀಡಿ ಸೀತಾರಾಮನ್ ಪಂಡ್ರೆ ಡ್ರೈವರ್ ಸೀತಾರಾಮಣ್ಣೆ ಪಂಡ ಕುದ್ರೋಲಿದ ಬಾರಿ ಮಲ್ಲೊಂಜಿ ಪಿಲಿತೊಂಜಿ ವ್ಯಕ್ತಿ ಮಾಸ್ಟರ್ನ ಪಿಲಿ ಪಂಡ ಬಾರಿ ಮಲ್ಲೊಂದು ಈ ಕುದ್ರೋಲಿದ ದೇವಸ್ಥಾನದ ನೆಟ್ಟಾರು ಒಂಜಿ ಚಕ್ರೋಡು ತಿರುಗುದು ತಾಲೀಮು ಬಂದು ಶುರು ಮಂತೀನಿ 6 ಮೂಲು ನೆಟ್ ತಲ್ವಾರು ಪಾಡ್ನ ಬಂದುಂಡು ಅವು 6 ಕೊಂಡು ಬರ್ತೀನಿ ಸೀತಾರಾಮಣ್ಣೆ ಅಂಚೆನ 10 ಸಂಜೆ ಅನ್ನಿ ಅಶೋಕನಗರ ಎಂಕಲ ಪಿಲಿ ಉಮೇಶ್ ಅಣ್ಣೆ ಬಂದು ಎಂಕಲ ಬಣ್ಣ ಒಂದೇ ಬರ್ಕೆ ಫ್ರೆಂಡ್ಸ್ಗಾರು ಉಂಡತ್ತೆ ಕರೀನ ಒಂಜಿ 2 ವರ್ಷ ತುಂಬ ಬರ್ತದೆ ಎಂಕಲು ಪುರ ಒಟ್ಟಿಗೆ ಒಂಜಿ ತುಪ್ಪುಪ್ಪ 6 ಆಯ್ತು ಒಂಜಿ ದೇವಿಯರ್ನ ಪಾದ ಸೇರಿದೆ ಅದಂತೇನು ಎಂಕ್ಲೆ ಮಾತೊಂದು ಪಾಡ್ದು ಉತ್ತ ಅಂಚಿನ ಎಂಕಲ ಸಾಧಾರಣ ಎಂಕಲ ಒಂಜಿ ಕೋಡಿಗಲ್ಡು ಎಂಕಲ ಗುರುಮಾರ್ತಿ ವ್ಯಾಯಾಮ ಶಾಲೆ ಬಂದಂಡು ಅವು ಅಶೋಕನಗರ ಅಷ್ಟೇ ಮಿದ ಪಿಲಿ ಬಂದು ಎಂಕಲೊಂಜಿ ವಂಜನ ಮರ್ಯದ ಪಿಲಿ ಒಂಜಿ 25 ವರ್ಷ ಅವಳು ಪಿಲಿಮ್ ಅಂತ ಐಡ್ದು ಬಕ್ಕ ಎಂಕಲ ಬರ್ಕೆ ಫ್ರೆಂಡ್ಸ್ ಬಂದು ಎಂಕಲ ಮುಲ್ತೊಂಜಿ ಪಿಲಿ ಸ್ಟಾರ್ಟ್ ಮಂತೇರು ಸುರುತ್ತ ಪಿಲಿಕ್ ಎಂಕುಲು ಬೈಜ 2ನೇ ವರ್ಷದ ಪಿಲಿ ಎಂಕಲ್ನ ಸ್ಟಾರ್ಟ್ ಆನಕ ಬರ್ಕೆದ ಆನೆ ಹಿಡ್ದು ಇನ್ನಿತ 28ನೇ ವರ್ಷದ ಪಿಲಿ ತಡೆ ಮುಟ್ಟಲ್ಲ ಎಂಕಲ ಎದ್ದನ್ನೊಟ್ಟಿಗೆ ಎಂಕುಲು ಇನ್ನಿತ ದಿನ ಮುಟ್ಟ ತತ್ತು ಜಾರು ಏಪಲ್ಲಿ ಎತ್ತುಂಡಲ್ಲ ಎಂಕುಲು ಬರ್ತದೆ ಆರನೊಟ್ಟಿಗೆ ಒಂಜಿ ಗೆಲ್ಲಿಗೆ ಬರ್ತದೆ ಎಂಕಲ ಅಕ್ಲೇನ್ ಬಣ್ಣ ಎಂಕ್ಲೇನು ಎನ್ನೊಂಜಿ ವಿಷಯ ಗೊತ್ತಿತ್ತಿನಟದ 6 ಪಿಲಿ ತಡ್ಡೆ ಮಾಸ್ಟ್ರು ಬಕ್ಕ ತಾಲೀಮುದ ಮಾಸ್ಟ್ರು ಬಕ್ಕ ಕುಸ್ತಿಡ್ಲಂಚನೆ ಯಾನು ಸಾಧಾರಣ ಒಂದು 152 ಕುಸ್ತಿ ಯಾನು ಮಂತದೆ ರಾಮಾಂಜನ ಟಿ ರೋಡ್ ಸಂಕಾಪ್ ಸೆಟ್ಟನ್ನು ಶಿಷ್ಯ ಕುಸ್ತಿಲ್ಲಂಚನೆ ಒಂಜಿ 152 ಕುಸ್ತಿ ಕುಡ್ಲಡ್ ಹಾಕೋದು ಒಂಜಿ ಒರಂಬ ಸರಿ ಯಾನು ಪೇಟೆ ಕಟ್ಟದು ಭಾರಿ ವಿಶೇಷ ಮಂತದೆ ಅಂಚನೆ ಪವರ್ ಲಿಫ್ಟಿಂಗ್ಲ ಮಂತದೆ ಐಟ್ಲ ಯಾನು 4 ಸಾರಿ ಗೋಲ್ಡು ಮಂತದೆ ಕರ್ನಾಟಕ ಸ್ಟೇಟ್ ಪವರ್ ಲಿಫ್ಟಿಂಗ್ 4 ಸಾರಿ ಗೋಲ್ಡ್ ಮಂತದೆ PK ಯಶೋಧರದ್ದು ಬಕ್ಕದ ಒಂಜಿ ಗೋಲ್ಡ್ ಎಂಕಿದಿಕ್ಕನ 52 kg ಇಂಚನೆ ಐದು ಬಕ್ಕ 28 ವರ್ಷ ಈ ಬರ್ಕೆ ತಕಲ್ನಟ್ಟು ಒಟ್ಟಿಗೆ ಸೇರಿದು ಈ ಪಿಲಿ ನಡಪದು ಇಂಥ ದಿನ ಮುಟ್ಟ ಮಾಡ್ತದ ಇಂಚಿನ ಎಂಕಲ ಮೂಲೊಂಜಿ ಕ್ರಮ ಎಂಕಲು ಬರ್ಕೆ ಫ್ರೆಂಡ್ಸ್ ಮಾತ ಒಟ್ಟಿಗೆ ಅದು 28 ವರ್ಷ ಎಲ್ಲ 10 ಜೋಕುಲು 1 ಜೋಕುಲ್ಲ ನಡ್ತದೆ ಇಂಥ ದಿನ ಮುಟ್ಟ ಬೈದ ಉದು ಬಣ್ಣ ದುಂಬುದಾಕಲು 1 ತಿಂಗಳು ದುಂಬು ಪಾಡ್ದೇರು ಇತ್ತೆ ಪೂರ ಇಂಚಿನದು ಬಣ್ಣ ಕಲ್ಪರ್ಲ ಎಲ್ಲ ಬರ್ಪಿದ್ದೇರು ಬಣ್ಣ ತೂದು ಅಕ್ಕಲ ಏರಿಡು ಅಕ್ಕಲಕ್ಕಲು ಪಲ್ಟೆ ಹಾಕಿದ್ದು ತೂದು ಬರ್ತದೆ ಪಿಲಿ ಪಾಡ್ನ ಬಣ್ಣ ಅಕ್ಕಲಿಗೆ ಈ ಪಿಲಿತ ಬಕೆಟ್ ಒಂತೆ ಜನಕ್ಕೂ ಗೊತ್ತು ಪೂಜಿ ಒಂತೆ ಜನಕ್ಕೂ ಗೊತ್ತು ಬಣ್ಣ ಬಣ್ಣ ಇತ್ತೆ ಪೂರ ಇತ್ತದ ಜವಣ್ಣೇರು ಪೂರ ಹೊಸ ನಮ್ಮಂದ ಜವಣ್ಣೇರು ಇತ್ತೆ ಬಣ್ಣ ಪಿಲಿ ಬಂಡ ಪಲ್ಟಿ ಬಸುಡ್ದು ಪಲ್ಟೆ ಹಾಕೊಂಡು ಮಾಲಿಗೆ ಬಿಲ್ಡಿಂಗ್ ಪಲ್ಟೆ ಹಾಕೊಂಡು ಮಂತ್ ಇತ್ತ ಕೈಗಾರ ಪುರ ಪಲ್ಲಿ ಎಲ್ಲ ಶುರು ಆಗ್ತಾನೆ ದುಮ್ಮು ಪುರ ಅಂಚೆ ಅಜ್ಜಿ
ಅವು ಪಿಲಿ ಪಾಡೋನ್ನಕ್ಲೆಗಿಲ್ಲ ಬಾರಿ ಮಲ್ಲ ಒಂಜಿ ಸಂಕಟದ ಬೆಲೆ ಒಂಜಿ ಪಿಲಿ ಪಾಡ್ರ ಬರ್ತದೆ ಬಸ್ ಹಿಡಿದು ಪಲ್ಟೆ ಹಾಕಿದ ಎತ್ತೇಜ್ ಅಂತ ಕೈಗಾರ ಬೋಲಿದೆ ಎಂಕ್ಲ ಮುಲ್ಪದತ್ತು ಬೆತ್ತ ಬೆತ್ತ ಎರಡು ಯಾನ್ ಪೋತಿನ ಎರಡು ಪನ್ಪಿನಿ ಕೈಗಾರ ತುಂಡು ಪುರಾತನ ಎಂಕ್ಲನ ಬರ್ಕೆ ಫ್ರೆಂಡ್ಸ್ ಹಿಡಿದು ದೇವರದ ಇಟ್ಟು 23 ವರ್ಷ ಹಿಡಿದು ದುಮ್ಮಿ ಎಂಕುಲು ಮಹಾಗಣಪತಿ ದೇವರಿಂದ ಇದು ಎಂಕಲ್ ಒಂಜಿ ಸ್ವಚ್ಛತೆ ಮಂತದ್ದು ಈ ಜಾಗಡೆ ಎನ್ನ ಗುರು ಕಲ್ಪಾದಿನ ಒಂಜಿ 10 ಸಾವಿರ ವರ್ಮ ಮದತ್ತು ಒಂಜಿ ನೆನಪುದಿದ್ದು ಈ ಜಾಗಡೆ ದೀದು ಗಣಪತಿ ದೀದು ಎಂಕುಲು ಮಂತಿನಂಚಿನ ಪಿಳಿದು ಎಂಕಲ 27 ವರ್ಷದ ಪಿಲಿಗಾರಿಯಿಂದ ಹಿಡಿದು ಇನಿತ್ತ ದಿನ ಮಟ್ಟಲ್ಲಿ ಎಂಕ್ಲಿಗೆ ದಾಲಜಿ ಪಿಲಿ ಪನ್ಪಿನಂಜಿ ವಸು ಬಣ್ಣ ಪಿಲಿ ಚಾಂಡಿ ಹಿಡಿದು ಪತ್ತಿನ ದೈವ ದೇವಿಯರ್ನಂಚಿನ ಪ್ರಾಣಿಗಳು ಆ 10 ಗಂಟೆ ರಂಗ್ ಮೇಯ್ತು ಪಾಡ್ದು ಈ ತುಳುನಾಡು ಉಂತು ನಂಜಿನ ಪಂಡ ತುಳುನಾಡದ ಜನಕ್ಕಳು ಮಾತ್ರ ದಯ ಪಂಡ ಪಿಲಿ ಫೈಲ್ವಾನ್ಗಿರಿ ಎತ್ತಿನ ವ್ಯಾಯಾಮಶಾಲದೊಂದು ಹನುಮನ್ ಕಾಚ ಕಟ್ಟದು ಅಕ್ಕಲು ಉಂತುದು ಅಂಚ ಇಡೀ ಮೇಯ್ಕ್ ಬೆತ ನಮ್ಮನದ ಊರುಡು ಬೆತ ನಮ್ಮನದ ದೇಶಡು ಒಂಜಿ ವೇಷಗಳು ಉಪ್ಪುಂಡು ಆಂಡ ಪಿಲಿ ಪನ್ಪಿನ ವಸ್ತು ಬಂದ ಈ ರಂಗ್ ಇಡೀ ಮೇಯ್ಕ್ ತೊಡಿತದೆ 10 ಗಂಟೆ ಉಂತುನು ಬಂದಾಗ ಈ ತುಳುನಾಡದ ಜನಕ್ಕಳು ಮಾತ್ರ 10 ಗಂಟೆ ಉಂತುನ ಒಂಜಿ ಪಿಲಿ ಬಂಡ ಎಂಕಲ ತುಳುನಾಡದ ಜನಕ್ಕಳು ಮಾತ್ರ ಮಲ್ಪ ಉಂತುನ ಎಂಜಿನ ಪೂರ್ತಿ 10 ಗಂಟೆ ಉಂತುದು ಅವು ಪುಲ್ಯಾಣ ಎಂಕಲ ಒಂಜಿ ಕ್ರಮ ಪುಂಡು ದುಮ್ನಾಣಿ ಎಂಕಲು ಊದು ಪಾಡ್ದು ಮನದಾನಿ ಪಿಲಿ ಜಪ್ಪನೇಟಲ್ಲಿ ಎಂಕಲು ಒಂಜಿ ಉಂತುದು ಆ ಪಿಲಿನ ಪೊರ್ಲು ಜಪ್ಪಡದು ದುಂಬು ಎಂಕಲು ಪೋಪಿನಿ ಎಂಕಲು ಆ ಏರಿಯಾದ ಒಂಜಿ ಪಿಲಿಕ್ ಬಂದು ಒಂಜಿ ಮನ್ಪೊನ ಅವೇ ಏರಿಯಾಗೆ ಎಂಕಲು ದುಂಬು ಪೋದು ಅಲ್ಪ ಒಂಜಿ ಜಂಡೆ ಮರಣಿಗೆ ಪೋದು ಜಂಡೆ ಮರಣಿನದು ಬತ್ತದು ಮುಳ್ಳು ಚಡ್ಡಿ ಟೊಪ್ಪಿದ್ದು ಪಿರ ಎಂಕಲು ಪಿಲಿ ಜಾತದ ಪೋಪಿನ ಅಡಿಗೆ ಕುದ್ರೋಳಿ ದೇವಸ್ಥಾನ ಹೋಗ್ಬೋದು ಐಡ್ದು ಬಕ್ಕ ಎಂಕಲ ಮುಲ್ಪ ಒಂಜಿ ಹೆಚ್ಚು ಎಂಕಲು ಗೊಬ್ಬಜ ಬರ್ಕೆ ಫ್ರೆಂಡ್ಸ್ ಬಂಡಂಡು ಎಂಕ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಕ್ಲಬ್ ಎಂಕಲ ದಯಪಂಡ ಬಾರಿ ಇನ್ನು ಎಂಕ್ಲೆಗೆ ಈ ಕ್ಲಬ್ಗೆ ಈ ಬರ್ಕೆ ಫ್ರೆಂಡ್ಸಿಗೆ ಎಷ್ಟೋ ಜನ ಪಿದಾಯ್ದಕ್ಕಲ್ದ ಎಂಕಲ ಸಾಕಾರ ಉಂಡು ಅದೇ ಪಿದಾಯ್ದಕ್ಕಲು ಎಂಕ್ಲೆಗೆ ಉಂಡತಿ ಈ ಪಿಲಿ ಮನ್ಪೆರ ಬಡ್ಡದು ಅಕ್ಕಲಕ್ಕಲ ಹಿಡ್ದು ಆಪಿನಂಚಿನ ಸೊತ್ತು ಧನಸಾಯ ಅಂಚಿನ ಎಂಕಲ ಉನ್ಪಿನ ತಿನ್ಪಿನ ಹಿಡ್ದು ಬತ್ತಿನ ಎಂಕಲ ಪಿರಾವುಡು ಪತ್ತಪ್ಪೆ ಜೋಕುಲು ಒಂಜಿ ಎಂಕಲ ಬಂಡ ಈ ಪಿಲಿ ಅಂಚೆ ಉಂಡು ಅಂಚೆನೆ ಮಾತೆಲ್ಲ ಒಟ್ಟಿಗೆ ಅದು ಎಂಕಲ ಗುಂಪಾದು ಹೊರಗಡೆ ಹೋದು ದೇವಸ್ಥಾನ ಹೋದು ಎಂಕಲ ಪಿಲಿ ಕಾರ್ಯಕ್ರಮ ಪೂರ ಆದು ಬರ್ತದೆ ಎಂಕ್ಲೆಗೆ ಪಿಲಿ ಆದು ಬರ್ತದೆ ರಂಗ್ ದೆಪ್ಪುನೇಟಲ್ಲಿ ಹಾಕಲು ಸಹಕಾರ ಮಾಡಿ ಮಂಗಳೂರದ ಒಂಜಿ ಇತಿಹಾಸ ಉಂಡು ಎಂಕಲ ಬರ್ಕೆ ಫ್ರೆಂಡ್ಸ್ದ ಒಂಜಿ ಇತಿಹಾಸ ಉಂಡು ಅವು ನನ ಏರು ಎಂಚಿನ ಮಂತನಲ್ಲ ಎಂಕ್ಲೆ ಪಂಡ್ರ ಸಾಧ್ಯಜಿ ಮಂಗಳೂರದ ದಸರುಡು 102 ಪಿಲಿ ಪಾಡ್ದಿಂದ ಬರ್ಕೆ ಫ್ರೆಂಡ್ಸ್ ಫಸ್ಟ್ 102 ಪಿಲಿ ಪಾಡ್ದು ಎಂಕಲು ಪ್ರೋತ್ಸಾಹ ಅಂತದ್ದು ಎಂಕ್ಲು ಈಗ ಕೊನೆಯಿನ ಉತ್ಸವಗೂ ಕೊನೋದುಂಡತ್ತೆ ಆತು ಕ್ರಮ 102 ಪಿಲಿ ಪಾಡ್ದು ನಕಲು ಈತನೇಟ ತುಳುನಾಡು ಏರ್ಲಜಿ ಅವು ಎದ್ದನ್ನ ನಕಲ್ನ ನೇತ್ರೋಡು 102 ಪಿಲಿ ಪಾಡ್ದು ಎಂಕ್ಲು ಜಪಡ ಒಡ್ಡ ಎಂಕ್ಲಿಗೆ ಆಯ್ತು ಬಂಗ ಎಂಕ್ಲಿಗೆ ಗೊತ್ತು ವಾರ ಕಟ್ಲಿ ನಿದ್ರೆಜ್ಜಿ ಟೊಪ್ಪಿ ಮನ್ಪುಣ ಮಂಡ್ಯದ ಬೇಲೆ ಅಂಚನೆ ಜನಕ್ಕಲೆ ಮೇಂಟೆನೆನ್ಸ್ ಮನ್ಪುಡು ಐಡ್ದಕ್ಕೆ 102 ಪಿಲಿಕ್ಕೆ ಎಂಕಲ ಒಂಜಿ ಐನಾಜಿ ಪಾರ್ಟಿ ಪೇಂಟರ್ ನಕಲು ಬರ್ತದೆ ಅಕ್ಕಲ ಗೊತ್ತಿತ್ತಿನ ವಿದ್ಯೆ ಮಂತದ್ದು ಆ ಪೇಂಟ್ ನುಂಗಿನ ಹಿಡಿದ ಬಗ್ಗೆ ಎಂಕಲ ಮುಲ್ಪ ದೇವಸ್ಥಾನಕ್ಕೂ ಹೊರ ಚಡ್ಡಿ ಮಂಡ್ಯದ ಒಂಜಿ ಎಂಕಲ ಒಂಜಿ ಮೆರವಣಿಗೆ ಬರ್ತದೆ ಪಿರ ಬರ್ತದೆ ಚಡ್ಡಿ ಮಂಡ್ಯ ಪಾಡ್ದು ಒಂಜಿ ಪಿಲಿ ಜಾಪನ ಒಂಜಿ ಕ್ರಮ ಉಂಡು ಆ ಪಿಲಿ ಜಾತ್ರೆಲ್ಲ ಅಂಚೆನೆ ದೇವಸ್ಥಾನ ಪೂರ ಪೋದು ಬರ್ತದೆ ಒಯ್ನರ್ಸಲ್ಲ ಅಂಚೆನೆ ಉಡುಪಿಡು ಎಂಕಲ ಒಂಜಿ ಪೊಣ್ಣು ಪಿಲಿ ಪಾಡು ಅಂತಲ್ಲ ಐಡ್ದು ಬಕ್ಕ ಹಾಕಲು ಮೆಗದಿ ಬಲ್ನಕಲು ಪಿಲಿ ಪಾಡ್ಯಾರ ಐದು ಇತ್ತೆ ಕುಡ್ಲಾಡು ಬತ್ತದು ಉಂತುದುಂಡು 15 ಜನ ಬರ್ಕೆ ಫ್ರೆಂಡ್ಸ್ ಪಿಲಿ ಪಾಡ್ದೇರು ಎಡ್ಡೆ ಒಂದು ಪಿಲಿ ಬಂಡ ಅಕ್ಕಳು ಪೂರ ಕಲ್ತದು ಪಕ್ಕಡೊಂದತ್ತು ಕಲ್ತಿಡು ರಂಗೆ ದಾಲ ಒಂದು ಅಕ್ಲೆಗೆ ಕವರ್ ಪಾಡ್ದತ್ತು ರಂಗಡೆ ಪಿಲಿ ಪಾಡ್ದು 15 ಜನ ಪಾಡ್ದಾರೆ ಅವು ಒಂಜಿ ಇತಿಹಾಸ ಎಂಗ್ಲ ಬರ್ಕೆ ಫ್ರೆಂಡ್ಸ್ದ 15 ಜನ ಪೊಣ್ಣು ಪಿಲಿ ಪಾಡ್ದು ಪೊರ್ಲುಡು ಅಕಲ ದೇವಿಯರ್ನ ಪೂರ ಸೇವೆ ಮಂತದ್ದು ಅಕ್ಕಲು ಪೋತೇರಿ ಈ ಸರಿ ಮಾಸ್ಟರ್ ರಮೇಶ್ ಕರ್ಕೇರ್ ಬಂದು ದಯಪನ್ನಾಗ ಎಂಕಲ ಫೈಲ್ವಾನ್ ನೆಟ್ವೆ ಒಂಜಿ ಮೇಟ್ ಬಂದು ಫೈಲ್ವಾನ್ ರಮೇಶ್ ಬಂದು ಎಂಕಲ ಇಂಚ ಮಾಸ್ಟರ್ ರಮೇಶ್ ಬಂದು ಪ್ರಚಾರಕ್ಕೆ ದೂಪನ್ ಎಂಕಲ ಎಂಕಲ 3 ಲಂಚನ ಮತ್ತು ಮಾಸ್ಟ್ರೇ ಬಂದು ಎಂಕಲ ಕಲ್ತಿನ ಬಿದ್ದುಡು ಆ ಮಾಸ್ಟ್ರು ಯಾನದಾಲ ಮಂತಿನತೆ ಪಿದಾಯ್ದಕ್ಕಲು ಆ ಜನ ಅಂಚೆ ಕಲ್ತಿನ ಬಿದ್ದುಡು ಕುಸ್ತಿಡ್ಲ ಅಂಚೆನೆ ಆ ಜನ ಕುಸ್ತಿಡು ಮಾಸ್ಟ್ರು ಮಾಡು ಎತ್ತು ಕುಸ್ತಿ ಮಂತ ಪಿಲಿಟ್ಲ ಅಂಚೆನೆ ಭಾರಿ ಪಿಲಿತ ಜನ 55 ವರ್ಷ ಎನ್ನ ದಸರಾದ ಪಿಲಿಯಿಂದ ಮಂತತ್ತೆ ಕೋಡಲ ಎಂಕಲ ಪಿಲಿ ಆದೀನಿ ಅನ್ಬೋದು ಎಂಕಲ ಅಂಚೆ ಕಟಿಲ್ಲ ಪಿಲಿ
ನಮಸ್ಕಾರ ವೀಕ್ಷಕರೇ, ನಮ್ಮ ಕುಡ್ಲ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ಕೂಡ ನವರಾತ್ರಿ ಹಬ್ಬದ ಶುಭಾಶಯಗಳು. ಅದೇ ರೀತಿ ಮಂಗಳೂರು ಕರಾವಳಿ ಭಾಗ ಅಂತ ಬಂದಾಗ ಗೊತ್ತಿರುವಂತಹ ವಿಚಾರ, ವಿಶ್ವದಾದ್ಯಂತ ದಸರಾ ಅಂತ ಬಂದಾಗ ಮೈಸೂರು ದಸರಾ ನೆನಪಿಗೆ ಬರುತ್ತೆ. ಮೈಸೂರು ದಸರಾದ ಒಂದು ಜಂಬೂ ಸವಾರಿ. ಅದೇ ರೀತಿ ಇತ್ತೀಚಿನ ದಿನಗಳಲ್ಲಿ ಮಂಗಳೂರು ದಸರಾ ಕೂಡ ಯಾವುದೇ ರೀತಿಯ ಕಡಿಮೆ ಇಲ್ಲ ಎಂಬಂತೆ ಮಂಗಳೂರು ದಸರಾವು ಕೂಡ ತುಂಬಾ ದೊಡ್ಡ ಮಟ್ಟದಲ್ಲಿ ವಿಶ್ವವಿಖ್ಯಾತಿಯನ್ನು ಪಡೆದುಕೊಂಡಿದೆ. ಅದರಲ್ಲಿ ಪ್ರಮುಖವಾಗಿ ಇಲ್ಲಿ ಈ ಭಾಗದ ಹುಡುಗರು ಯಾವಾಗ ಮೈಗೆ ಹಳದಿ ಬಣ್ಣವನ್ನು ಅದೇ ರೀತಿ ಕಪ್ಪು ಬಣ್ಣವನ್ನು ಹಚ್ಚಿಕೊಂಡು ತಲೆಗೆ ಒಂದು ಹುಲಿವೇಷದ ಮುಖವಾಡ ಹಾಕಿ ರಸ್ತೆಗೆ ಇಳಿದ್ರು ಅಂತ ಹೇಳಿದ್ರೆ ಅಲ್ಲಿ ತಾಸೆಯ ಪೆಟ್ಟಿನ ಶಬ್ದ ಕೇಳಿತ್ತು ಅಂತ ಹೇಳಿದ್ರೆ ಅಲ್ಲಿ ನವರಾತ್ರಿಯ ದಸರಾ ಹಬ್ಬದ ಸಂಭ್ರಮ ಶುರು ಅನ್ನುವಂತಹ ಮಾತುಗಳು. ಅದೇ ರೀತಿ ಕರಾವಳಿ ಭಾಗದಲ್ಲಿ ನವದುರ್ಗೆಯ ವಾಹನ, ದುರ್ಗಾಯ ವಾಹನ ಅಂತ ಬಂದಾಗ ಹುಲಿವೇಷ 50ಕ್ಕೂ ಕೂಡ ಅಧಿಕ ತಂಡಗಳು ನಮ್ಮ ಕರಾವಳಿ ಭಾಗದಲ್ಲಿದೆ. ಈ ಎಲ್ಲ ತಂಡಗಳ ನಡುವೆ ದೊಡ್ಡ ಮಟ್ಟದಲ್ಲಿ ಈ ಹಿಂದಿನಿಂದಲೂ ಕೂಡ ಬರೋಬ್ಬರಿ 28 ವರ್ಷಗಳ ಕಾಲ ಸುದೀರ್ಘವಾಗಿರುವಂತಹ ಯಶಸ್ಸಿನ ಪಯಣ ಅಂತ ಹೇಳಿದರೆ ತನ್ನದೇ ಆಗಿರುವಂತಹ ಶಿಸ್ತಿನ ಕುಣಿತ, ಅಬ್ಬರದ ಹುಲಿವೇಷ ಕುಣಿತ, ವಿಶಿಷ್ಟವಾಗಿರುವಂತಹ ಬಣ್ಣಗಾರಿಕೆ, ವೇಷಭೂಷಣ ಎಲ್ಲಕ್ಕೂ ಕೂಡ ಇಡೀ ಕರಾವಳಿ ಭಾಗದಲ್ಲಿ ಹೆಸರುವಾಸಿಯಾಗಿರುವಂತಹ ಒಂದು ಹೆಮ್ಮೆಯ ತಂಡ ಅಂತ ಹೇಳಿದ್ರೆ ಅದು ಬರ್ಕೆ ಹುಲಿವೇಷ ತಂಡ. ಇದೀಗ ಈ ಹೆಮ್ಮೆಯ ಹುಲಿವೇಷ ತಂಡಕ್ಕೆ 28ನೇ ವರ್ಷದ ಸಂಭ್ರಮ. ಕೋವಿಡ್ ಅನ್ನುವಂತಹ ಮಹಾಮಾರಿ ಆತಂಕದ ನಡುವೆ ಈ ಬಾರಿ ಭರ್ಜರಿಯಾಗಿರುವಂತಹ ಹುಲಿವೇಷ ಕುಣಿತದ ಗತ್ತು ಗಮ್ಮತ್ತನ್ನು ತಾವೆಲ್ಲರೂ ಕೂಡ ನೋಡಿದ್ದೀರಾ. ಅದೇ ರೀತಿ ಬರ್ಕೆ ಹುಲಿವೇಷ ತಂಡ ಎಷ್ಟು ದೊಡ್ಡ ಮಟ್ಟದಲ್ಲಿ ಸುದೀರ್ಘವಾಗಿರುವಂತಹ ಪಯಣ ಇರಬೇಕು ಅಂತ ಹೇಳಿದ್ರೆ ಪ್ರಮುಖ ಕಾರಣ ಇದರಲ್ಲಿ ಈ ಸಂಸ್ಥೆಯ ವ್ಯಕ್ತಿ ಅದೇ ರೀತಿ ಶಕ್ತಿಯಾಗಿರುವಂಥವರು ಯಜ್ಞೇಶ್ವರ್ ಬರ್ಕೆ ಅವರು ನಮ್ಮ ಜೊತೆ ಇದ್ದಾರೆ. ಎದ್ದು ಪನ್ಪುನಂಚಿನ ಪುದರ್ ಮಾತಿರಗ್ಲ ಇಡೀ ಕರಾವಳಿ ಭಾಗಗೂ ಗೊತ್ತುಪ್ಪುನಂಚಿನ ವಿಚಾರ ಎದ್ದು ಬರ್ಕೆ ಬಂದು ಎದ್ದು ಬರ್ಕೆ ಎಂಕಲೊಟ್ಟಿಗೆ ಉಲ್ಲೇರು ಈ ನಮ್ಮ ಬರ್ಕೆದ ವ್ಯಕ್ತಿ ಅಂಚಿನ ಶಕ್ತಿ ಆಯ್ನಂಚಿನ ಸರ್ ಪ್ರಥಮವಾದಕ್ಕೆ ಏನು ಅಂಚಿನ ವಿಚಾರ ತುಳುಟೆ ಪಾತಿರ್ಗತೆ ಎದ್ದಂಡೆ ಬನಾಗ ಪಾತಿರ್ನು ಬಾರಿ ಕಡಿಮೆ ಬೇಲೆ ಮಸ್ತ್ ಜಾಸ್ತಿ ಬಂದು ಸೊಂಚಿನ ತುಳುಟು ಪಾತಿರೋಡು ಬಂದು ಇತ್ತೆ ಕೋವಿಡ್ ವಿಚಾರ ಸೊಂಚಿನ ನವರಾತ್ರಿದ ಸಂದರ್ಭ ಅನೇಕ ವಿಚಾರನ ಪಾತಿರೋಡು ಯಜ್ಞೇಶ್ವರ ಬರ್ಕೆ ಎದ್ದು ದಾದ ಪನ್ಪಿರಿ ಒಂಜಿ ಲಾಂಗ್ ಜರ್ನಿಗೆ ಈ ಬಾರಿದ ಕೊರೋನಾದ ಸಂದರ್ಭದ ಪಿಲಿವೇಷದ ಬಗ್ಗೆ ಯಜ್ಞೇಶ್ವರ ಬರ್ಕೆ ಸರ್ ಈ ಸಲ 28ನೇ ವರ್ಷ ಒಂಜಿ ಕಡೆಟು ಕೊರೋನಾ ಒಂಜಿ ಕೊರೋನಾದ ಒಂದೇಟ ಹತ್ರ ಎಂಗ್ಲೇನ ಸಾಧಾರಣ ಒಂಜಿ ಜಾತ್ರೆ ಕೆಲವು ಮತ್ತೆ ಕೈಗೋರುಂಡು ಅಂಡ ಎಂಗ್ಲೇನ ಒಂಜಿ ಈ ಸಾರಿ ಕುದೊಳ್ಳಿ ದೇವಸ್ಥಾನದ ಒಂಜಿ ಪೂಜಾರ್ಲೇನ ಒಂಜಿ ನೇತೃತ್ವಡು ಎಂಕ್ಲೆಗ್ ಒಂಜಿ ಈತ ಅವಕಾಶ ಕೊರಿಯರು ಎಂಕ್ಲೆ ಪಿಲಿ ನಡಪುಣೆಂದು ಬಂದು ಒಂದು ಸಾಧ್ಯಜ್ಜಿ ಕೊರೋನೋಡು ಬಂದು ಎಂಕ್ಲೆ ಎಣದಿತ್ತ ಆಂಡ ಎಂಕ್ಲೆಗ್ ಒಂಜಿ ಮಾತ ಒಂಜಿ ಅಧಿಕಾರಿ ನಕ್ಲವಾಡು ಮಾತ ಒಂಜಿ ಎಂಕ್ಲೆ ಶಿಸ್ತು ಬದ್ಧ ಇಂಚ ಮಣ್ಪೋಡು ಬಂದು ಎಂಕ್ಲೆ ಅವೇ ಪ್ರಕಾರ ಮಲ್ತದ್ದು ಒಂಜಿ ಪೊರ್ಲು ಎಂಕ್ಲೆನ 28ನೇ ವರ್ಷದ ಒಂಜಿ ಕಲಾ ಕಾಣಿಕೆನ ಎಂಕ್ಲೆ ಒಂಜಿ ಎಲ್ಲೆ ಮಟ್ಟದ ಎಂಕ್ಲೆ ಜನಕ್ಲೆಗ್ ಒಂಜಿ ತೋಜಪ ಖುಷಿ ಪಡೆಯೋದಿಲ್ಲ. ಬಾರಿ ಪೊರ್ಲುಡು ತೂಪಾಯಿರಿ ಅನ್ನಕ್ಲು ತೂವೊಂದಿತ್ತ ನಿಕುಲ ತೂದು ಬತ್ತರ ವೀಕ್ಷಕರೇ ಬಾರಿ ಪೊರ್ಲುದ ಒಂಜಿ ಶಿಸ್ತುದ ಒಂಜಿ ಕುಣಿತ ಪನ್ನಾಗ ಅವು ಬರ್ಕೆ ಫ್ರೆಂಡ್ಸ್ ಪನ್ಪುನಂಚಿನ ಪಾತೆರ ಸೊಂಚಿನ 28ನೇ ವರ್ಷದ ಒಂಜಿ ಪಯಣ ಪನ್ನಾಗ ಫಸ್ಟ್ಗೆ 40 ಜನರದ್ದು ಪ್ರಾರಂಭ ಆಯ್ನಂಚಿನ ತಂಡ ಅತೆ ಇತ್ತೆ 101 ಜನ ಇತ್ತೇರು ಅಂಡ ಈ ಬಾರಿ ಕೊರೋನಾ ಪನ್ನಾಗ ಸರ್ಕಾರದ ಮಾರ್ಗಸೂಚಿತ ಪ್ರಕಾರ ನಮ್ಮ ಮಲ್ಪೋಡ ಹಾಕೊಂಡು ಈ ಬಾರಿ ಜನ ತಂಡಡು ಉಲ್ಲೇರು ಸರ್ ಎಂಗ್ಲೆ ಒಂಜಿ 25 ಜನ ನಿಜವಾದ ಎಂಗ್ಲೆಗೆ 10 ಜನ ಇತ್ತೀನಿ ಒಂದು ಒರಿಯರೇನ ಇಂಟ್ರೆಸ್ಟೆಡ್ ಮತ್ತು ಒಂಜಿ ಪೊಣ್ಣುಲು ಪಿಡಿಲ ಬೋಡು ಬೊಕ ಒಂಜಿ ಇಂಚನ ಒಂದು ತಂಡ ಬೋಡು ಬೊಕ ಎಂಗ್ಲೆನ ಈ ನಮ್ಮ ಕುಡ್ಲ 24x7 ದಕ್ಲೆ ಎಂಗ್ಲೆಗೆ ಒಂಜಿ ನಿಕ್ಲೆನ ಒಂಜಿ ಪಿಲಿಯನ್ನದು ಗೊಬ್ಬು ಎಂಗ್ಲೆ ತೊಜಿಪೋಡು ಅಂಚೆ ಮತ್ತು ಪರ್ಮಿಷನ್ ಮತ್ತು ದೆತ್ತೊಂದು ಎಂಗ್ಲೆಗೆ ಒಂಜಿ ಈ ಜಾಗ ಅರ್ಜುನ್ ಮರ ಸೇರಿ ನನ್ನ ಜಾಗ ಎಂಕ್ಲೆಗೆ ಒಂಜಿ ಪೊರ್ಲು ಜಾಗ ತಿಕ್ಕೊಂಡು ಅಂತ ಒಂಜಿ ಪೊರ್ಲು ಒಂಜಿ ಎಂಗ್ಲೆಗೆ ಒಂಜಿ ನಲಿಪಾರೆ ಅವಕಾಶ ತಿಕ್ಕೊಂಡು ಅಂತಂದು ಹೆಮ್ಮೆ ಪಡೆಯುವ ಭಾರಿ ಖುಷಿ ನಿಕ್ಲೆಗೆ ಮಲ್ಲ ನಮಸ್ಕಾರ ಎಂಕ್ಲೆ. ಓಕೆ ಸೊ ಅಂಚನೆ ಪ್ರಸಿದ್ಧ ಉದ್ಯಮಿ ಅರ್ಜುನ್ ಮೋರಸ್ ಅರ್ನ ಇಲ್ಲದ ವಠಾರಡ ನಡತೊಂದು ಅಂಚನೆ ಈ ಒಂಜಿ ಪಿಲಿಗೊಬ್ಬು ಬಾರಿ ಪೊರ್ಲುದ ಒಂಜಿ ಪಿಲಿಗೊಬ್ಬು ನಿಕಲ್ ತೂವೊಂದುಲಾರ ಬರ್ಕೆ ಫ್ರೆಂಡ್ಸ್ ದ ಸೊ ಅಂಚನೆ ಈ ಬಾರಿ ಪೊಣ್ಣುಲ್ಲ ಆಣುಲೆಗ್ ಪೂರ ಕಡಿಮೆ 10 ಪನ್ಪುನಂಚಿನ ಬಾರಿ ಪೊರ್ಲುಡು ಗತ್ತು ಗಮ್ಮತ್ತುಡು ಸ್ಟೆಪ್ ಪಾಡಿಯರು ಜನ ಈ ಬಾರಿ ಪೊಣ್ಣುಲು ಪಿಲಿಬಾರ್ದೇರು ಸೊ ಅಂಚನೆ ಜನ ಎಲ್ಲೇ ಜೋಕುಲಿ ಅಂತೂ ಒಂಜಿ ವರ್ಷದ ಬಾಲ್ಯದ ನಲ್ತೊಂದಿತ್ತುಂಡು ತುನ ಬಾರಿ ಖುಷಿ ಅಂಡೆ ಒಂಜಿ ಪಾಡ್ರೆ ಒಂಜಿ 4 ವರ್ಷದ ಬಾಲ್ ಎತ್ತುಂಡು ಬಟ್ ಎಂಗ್ಲೆನ ಈ ಸರಿದ ರೂಲ್ಸ್ ಪ್ರಕಾರ ಜೋಕ್ಲಿಗೆ ಮತ್ತೆ ಪಾಡ್ರೆ ಬಲ್ಲಿ ಅಂಚೆ ಮತ್ತೆ ಇತ್ತುಂಡು ಆಂಡ ಒಂಜಿ ಬಾಲ್ಯದ ಒಂಜಿ ಎಂಚಿನ ಒಂಜಿ ಅಕ್ಲೆಗೆ ಒಂಜಿ ಪರಕ್ಕೆ ಇತ್ತು ಅಂಚದ ಅಕ್ಕಲು ಒಂಜಿ ಪಾಡ್ದ ಅಲ್ಪ ದೇವಸ್ಥಾನ ಉಪ್ಪೇರು 4 ವರ್ಷದ ಬಾಲ್ಯ ಬಕ್ಕ ಮತ್ತೆ ಈ ತಂಡ ಒಟ್ಟು 25 ಜನ ಎಂಗ್ಲೆ ವೇಷಧಾರಿಯನ್ನು ಮಲ್ತದೆ ಈ ಸರಿ ಪಿಲಿತಾಕ್ಲೇನು. ಓಕೆ ಓಕೆ 25 ಜನದ ತಂಡ ಅಂಚನೆ ಪಿಲಿ ನಲಿಪವನು ಪನ್ನಾಗ ಅಥವಾ ಪಿಲಿತ ಒಂಜಿ ತಂಡ ಕಟ್ಟುನು ಪನ್ನಾಗ ಆತು ಸುಲಭದ ವಿಚಾರ ಆತು ಮಸ್ತ್ ಕಷ್ಟ ಉಂಡಾಯಿತು ಆಯ್ತಾ ಪಿರಾಡು ಅವೇತೋ ಜನತ ಪರಿಶ್ರಮ ಉಂಡು ಈ ಒಂಜಿ ತಂಡದ ಸುದೀರ್ಘ ಪಯಣದ ಬಗ್ಗೆ ದಾದ ಪನ್ಪರ ಸರ್ ಅಲ್ಪ ದುಂಬು ಸ್ಟಾರ್ಟ್ ಅನ್ನಾಗ 40 ಜನ ಇತ್ತು 101 ಜನ ಅವತ್ತಂದು ಇಡೀ ನಮ್ಮ ಕರಾವಳಿಡು ಬಾರಿ ಪ್ರಸಿದ್ಧವಾಯಿನಂಚಿನ ತಂಡ ಈ ಒಂಜಿ ಜರ್ನಿದ ಬಗ್ಗೆ ಯಜ್ಞೇಶ್ವರ್ ಬರ್ಕೆ ಈ ತಂಡದ ಪಿರಾಡು ಉಪ್ಪುನೊಂಜಿ ಶಕ್ತಿ ವ್ಯಕ್ತಿ ಪನ್ಪನಂಚಿನ ಪಾತ್ರ ದಾದ ಪನ್ಪರ ಸರ್ ಇಂಕ್ಲೆ ಜೋಕುಲ್ಪುನಾಗ ಒಂಜಿ ತೂತ ಪಿಲಿ ಪಣ್ಣಗ ಒಂಜಿ ಐತ ಭಾರಿ ಕ್ರಮ ಐತ ಒಂಜಿ ಒಂದು ರಂಗ್
ಒಂಜಿ ಆ ಸಿಸ್ಟಮ್ ನಲಿಪುನಕ್ಲು ಮತ್ತು ಈ ತಾಲೀಮ್ ಶಾಲೆದಕ್ಲು ಮತ್ತು ಇತ್ತೆ ಬಂದವಂತೆ ಸಿಸ್ಟಮ್ ಪಣ್ಣಾಗ ಒಂತೆ ಚೇಂಜಸ್ ಮತ್ತು ಪಲ್ಟಿ ಗಿಲ್ಟೆ ಮತ್ತು ಹಾಕರೆ ಶುರು ಮಾಡಿ ಆಡ ತೊಂದರೆ ಜಂಗ್ಲೇನೊಟ್ಟಿಗೆ ಒಂಜಿ ಪೊಲಲಿ ಟೀಮ್ ದಾಖಲು ಬೇರೆ ಸಂತೋಷ್ ಏರ್ನ ಒಂಜಿ ಟೀಮು ಅಂಚನೆ ಒಂಜಿ ರಮೇಶ್ ಮಾಸ್ಟರ್ ಅರ್ನ ಟೀಮು ಬಕ್ಕ ಎಂಗ್ಲೇನಂತೆ ಬರ್ಕೆದ ಟೀಮ್ ಪಾಡ್ದು ಎಂಗ್ಲೇನ್ ಒಂಜಿ ಪ್ರತಿ ವರ್ಷ ಒಂಜಿ ನೂತ ಎನ್ಮ ಪಿಲಿ ಒಂಜಿ 4-5 ಸರಿ ಕಂಟಿನ್ಯೂ ಆತನು ಅಂದರೆ ಈ ಸಾರಿ ಎಂಗ್ಲೇನೈಕ್ ಈ ಕೊರೋನಾದ ಹತ್ರ ಮಾತ್ರ ಬ್ರೇಕ್ ಆಂಡ್ ಬಕ್ಕ ಒಂಜಿನೇ ಬಂದ ಸ್ಟಾರ್ಟಿಂಗ್ ಎಂಗ್ಲೇನ ಜವನೇರು ಒಂದಿನ ಗ್ಯಾಸ್ ಲೈಟ್ ಪತ್ತೊಂದು ಪೋದು ನಡತೊಂದು ಒಂಜಿ ಜಾಗೆಗೆ ಕುಡನ್ ಜಾಗೆ ಬಡ ನಡ್ತೊಂದೇ ಪೋದು ಪಿಲಿ ವೇಷ ಮತ್ತು ಮಲ್ತದ್ದು ಒಂಜಿ 50 ರೂಪಾಯಿ 100 ರೂಪಾಯಿ ಮತ್ತು ಕಲೆಕ್ಷನ್ ಮತ್ತು ಮಲ್ತದ್ದು ಸ್ಟಾರ್ಟ್ ಆಯ್ನ ಪಿಲಿ ಎಂಕ್ಲೇನ ಗ್ಯಾಸ್ ಲೈಟ್ ಪಡೆದೊಂದು ದುಂಬೋದಂತ ಹಿಸ್ಟ್ರಿ ಉಂಟು ಎಂಕ್ಲಿಗೆ ತಿಕ್ಕದಂಡು ಐದು ಬಕ್ಕ ಎಂಗ್ಲಿ ಕ್ರಮೇಣ ಎಂಕ್ಲೇನ ಮತ್ತು ಈ ಸಂಘಟನೆ ಮತ್ತು ಒಂದು ಮಾತ ಮಲ್ತದ್ದು ಜವನೇರು ಮತ್ತು ಸೇರ್ಪಾದ ಒಂಜಿ ಅವೇನಂತೆ ಒಂಜಿ ಪೊರ್ಲು ಮಾತ ಮಲ್ತದ್ದು ಐಕೊಂದು ಮಾತ ಒಂಜಿ ಶಾಲೆ ಒಂಜಿ ಪಾಪ ಅಂಟಿಟ್ಟು ತಾಯಿ ಪಾಪ ದಾಖಲು ಜಾಸ್ತಿ ಪಿಲಿವೇಷ ಪಾಡ್ನಾಗ ಒಂಜಿ ಅಕ್ಲೆಗಳು ಒಂಜಿ ಇಂಟ್ರೆಸ್ಟ್ ಎಂಕ್ಲೆಗಳು ಐತೆ ಒಂಜಿ ಹುಚ್ಚು ಬಂಡ್ಪೇರು ಒಂಜಿ ಮರಳು ಬಂಡ್ಪೇರು ಪಿಲಿ ಬಂಡ ದಸರಾ ಬಂಡ ಅಂಚೆ ಎಂಕ್ಲೆಗೆ ಆಯ್ತು ಆ ಉಮೇದ್ರ ಪ್ರಕಾರ ಏನಂಕ್ಲಿ ಇತ್ತೆ ಒಂಜಿ ಪ್ರತಿ ಒಂಜಿ ಎಡ್ಲ ಎಂಗ್ಲೆಗೆ ಕುದೋಳು ದೇವಸ್ಥಾನ ಒಂಜಿ ಎಡ್ಡೆ ಗೌರವ ಉಂಡು ಪಬ್ಲಿಕ್ ಎಡ್ಡೆ ಎಂಗ್ಲೆಗೆ ಒಂಜಿ ಮರ್ಯಾದೆ ಕೊರ್ಪೇರು ಅಂಚೆ ಅದು ಇಡೇ ಮುಟ್ಟೆ ಎಂಕ್ಲು ಒಂಜಿ ಬತ್ತು ಎತ್ತದ ಓಕೆ ಒಂದೊಂಜಿ 28 ವರ್ಷದ ಜರ್ನಿನ ಬಾರಿ ಪೊರ್ಲು ಪಂಡೇರಿ ಯಜ್ಞೇಶ್ವರ ಬರ್ಕೆ ಅಂಚನೆ ಕುದ್ರೋಳಿ ದಸರಾ ಮಂಗಳೂರು ದಸರಾ ಪನ್ನಗೆ ಈ ಮಂಗಳೂರು ದಸರಾ ಮೂಜನೆ ಮರ್ಯಾದೆ ತಿಕ್ಕೊಂಡು ಬರ್ಕೆ ಫ್ರೆಂಡ್ಸ್ ದ ಪಿಲ್ತೇಸ ತಂಡಗೆ ಬರೀ ಪೊರ್ಲುದ ಪಿಲ್ತೇಸ ತಂಡ ಸೊಂಚನೆ ಈ ಬಾರಿ ನೆಟ್ಟು ಪೊಣ್ಣುಲ್ಲ ಉಲ್ಲೇರು ಎಲ್ಲೇ ಜೋಕುಲ್ಲ ಉಲ್ಲೇರು ಮಲ್ಲ ಪ್ರಾಯದ ಕುಲ್ಲ ಉಲ್ಲೇರು ಅವು ಶ್ರದ್ಧೆ ಭಕ್ತಿಡ್ ನಲಿಪುನಂಚಿನ ಪಿಲ್ತೇಸದ ತಂಡ ಓಕೆ ಅಂಚನೆ ಪಿಲಿನಲ್ಲಿ ಕಿಡರ್ 2 ವರ್ಷ ಚಾಂಪಿಯನ್ ಹಾಕಿದಿನಾರು ನಮ್ಮ ಹರೀಶಣ್ಣೆ ಉಲ್ಲೇರು ನಮ್ಮ ಬರ್ಕೆ ಫ್ರೆಂಡ್ಸ್ದ ಈ ಒಂಜಿ ಪಿಲಿಗೊಬ್ಬುದ ಈ ಒಂಜಿ ಸಂದರ್ಭಡ್ ಹರೀಶಣ್ಣದಾದ ಪನ್ಪರ ಈ ಬಾರಿದ ಪಿಲಿಗೊಬ್ಬುದ ಬಗ್ಗೆ ಎಂಕುಲು ದುಂಬುರ್ದೆ ಪನೋಡುಂದಾಂಡ ಒಂಜಿ ಏಳನೇ ವರ್ಷ ಉಡುಪುನಾಗ ಎಂಕುಲು ಬತ್ತದ ಪಾಡ್ದಿನ ಫಸ್ಟ್ ಬರ್ಕೇಡು ಅಲ್ತಿರ್ದು ಎಂಕಲ ಸ್ಟಾರ್ಟ್ ಆಯ್ತು ಸಿಸ್ಟಮ್ ಎಂಚ ಪಿಲಿನಲಿಪುನು ಊದುಗೆ ಎಂಚದ ಇಪ್ಪುನು ಯಾವ ಪೂರ ಒಂದು ಕಲ್ತಿನೇ ಒಂಚೂರು ಬರ್ಕೇಡ್ದು ಪೂರ ನಮ್ಮ ತೂತ ಪಿಲಿ ಪಾಡ್ದ ಅಂಡ ಬರ್ಕೆದಾತ ಸಿಸ್ಟಮ್ ಉಡು ಸಂಸ್ಕೃತಿಡು ಆಯ್ತ ಒಂಜಿ ಸಿಸ್ಟಮ್ ಉಡು ಓ ಪಿಲಿತ ಸಟ್ಟಿ ಜವ್ ಬರ್ಕೇಡು ಅಂಚೆಂಗ್ಲೆ ಖುಷಿ ಉಂಡು ಅಂಚೆಂಕುಲು ಸಾಧಾರಣ ಐತೆ ಈ 28 ವರ್ಷೋಡು ಎಂಕುಲು 27 ವರ್ಷೋಡು ಇಂಚ ಬರೋದಿಲ್ಲ ಎಂಕಲೆ ಬರ್ರೆ ಆಯ್ಜಿಂದ ಅಂಡಲ್ಲ ಎಂಕಲ್ನ ಜವನೇರನು ಏರ್ ಪಿಲಿ ಪಾಡುವೇರು ಅಕ್ಲೇನು ಪೂರ ಅಲ್ಪ ಕಡಪುಡ್ದು ಆ ಕಡಪುರ್ನ ಜವನೇರಿಲ್ಲ ಅಕಲ ಇಲ್ಲದ ಜವನೇರ್ಲಕ ಎದ್ದನ್ನೆ ತೂದು ಅಕಲೇನು ಪೂರ ಮಾನದು ಮಸ್ತ್ ಅವು ಇತ್ತ ಬರ್ಕೆಗೆ ಏರ್ಪೋರ್ಟ್ ಪಿನ್ ಪಂಡ ಎಂಗ್ಲೆಟ್ ಪೂರ ಜವನೇರ್ಲ ಪನ್ಪೇರು ಯಾಂ ಪೊಪ್ಪೆ ಅನ್ಪಲ್ಲ ಆ ತಲ್ಪ ವ್ಯವಸ್ಥೆ ಆ ತಲ್ಪ ನೀಟ್ ಅದುಂಡು ಅಂಚೆಂಗ್ಲೆ ಪೋಯರ್ಲೆ ಇಷ್ಟ ಅಂಚೆಂಗ್ಲೆ ಎಲ್ಲೆಡೆ ಪಾಡ್ದು ಇತ್ತು ವರ್ಷಲ ಬತ್ತದು ಪಿಲಿಟ್ ಪಲಗದಿನಿಂದತ್ತು ಅಕಲ್ನಾತ್ ಪಲಗದಿನ ಕುಲತ್ತು ಪಿಲಿತ ವಿಷಯ ಎಂಕಲು ವೇಷ ಪಾಡ್ದು ನಲ್ತೊಂದಿತ್ತ ಬೊಕ್ಕ ಇಂಚೊಂಗು ಪಿಲಿನಲ್ಲಿ ಕೇಡೊಂಜಿ 4 ವರ್ಷ ಫಸ್ಟ್ ಪ್ರೈಸ್ ಬತ್ತಂದ ಬಂಟ್ವಾಳೊಂಜಿ ಪಿಲಿ ಗೊಬ್ಬುಂದಾಂಡು ಐಟ್ ಮೂಡು ಫಸ್ಟ್ ಪ್ರೈಸ್ ಬೊಕ್ಕೊಂಜಿ ತೊಕ್ಕುಟ್ಟೊಂಜಿ ಪಿಲಿ ಗೊಬ್ಬಂಡು ಐಟ್ ಫಸ್ಟ್ ಪ್ರೈಸ್ ಅಂಚಂಗ್ಲ ಐನಾಜಿ ಪ್ರೈಸ್ ಹಾಕದ ಆ ಪ್ರೈಸ್ನ ಪೂರ ಎಂಕುಲು ಪುರಲ್ ದಪ್ಪೆಗೆ ಗೊತ್ತಾ ಐತ ಕಾಣಿಕೆನ ಪೂರ ಅಕಲು ಬೆಂತೇರು ಪತ್ತದೇರು ಐತ ಬ್ಯಾಂಡ್ ಸಟ್ ತಾಸೆದಕಲು ಅಕಲ ಪೂರ ಸಹಕಾರಡ ಅಕಲೆ ಪೂರ ವ್ಯವಸ್ಥೆ ಮಲ್ತ ಎಂಕ್ಲೆಗೆ ಎಂಚಿನ ಅಲ್ಪ ಪ್ರೈಸ್ ಕೊರಿಯರು ಐನ್ ಪೂರ ಪುರಲ್ ದಪ್ಪೆಗೆ ದೀದು ಎಂಕಲು ಇತ್ತ ಮುಟ್ಟಲ ಅಂಚೆನೆ ಉಂಡು ಅದು ನನಲ ಅಂಡ ಅಂಚೆನೆ ಅಂಚನೆ ಈ ಒಂಜಿ ಬರ್ಕೆ ಫ್ರೆಂಡ್ಸ್ ದ ಶಿಸ್ತುದ ಬಗ್ಗೆ ಪಾತಿರೇರು ಈ ನೆತ್ತೊಂಜಿ ಬಾರಿ ಪೊರ್ಲು ಪುಗರ್ತೆ ಪಡೆನ ಅಂಚಿನ ನೆತ್ತ ಬಣ್ಣಗಾರಿಕೆ ಬಾರಿ ಪೊರ್ಲುದ ಒಂಜಿ ಶಿಸ್ತುದ ಬಣ್ಣಗಾರಿಕೆ ಎಲ್ಲ ಉಂಡು ಹರಿಶಣ್ಣ ಈ ತಂಡಡ್ ಬಣ್ಣಗಾರಿಕೆ ಮಲ್ಪುನಿಟ್ಟು ಏರ್ಪುರ ಉಲ್ಲೇರು ಏರ್ಪುರ ಸಹಕಾರ ಮಲ್ದೇರು ಪನ್ಪಂಚಿನ ಈ ಸಂದರ್ಭಡಕ್ಕಲು ಪಿರಾಡು ಉಪ್ಪೇರು ಎದುರು ಬರ್ಪುಜರಂಡ ಈ ಪಿಲಿ ಪನ್ಪಂಚಿನ ಪಿಲಿತ ರೂಪ ಅಬ್ಬರದ ರೂಪ ಕೊರಡು ಪನ್ನಗ ಅಕುಲು ಪ್ರಮುಖ ಕಾರಣ ಪೇರು ಐಟ್ ಫಸ್ಟ್ ಎಂಕಲೆಗ್ ನಾಗೇಶ್ ಪೊಲೆಲಿ ಅಕಲ್ನ ಬ್ರದರ್ಸ್ ಮುರಳಿ ನಾಗೇಶ್ ಬಂದ ಅಕಲು ಬ್ರದರ್ಸ್ ಅಕಲು ಎಂಕಲೆಗ್ ದುಂಬುಡು ದಿಂಚಲ ಪೊಲಲಿಡ್ ಎಂಕಲ್ನ ಅಕಲ್ನ ರಂಗುಂಡೆ ಆ ರಂಗ್ ಐದಕ್ಕೆ ಪಿಲಿನಲಿಕೆ ಬಂದಾಯ ಬೊಕ್ಕ ಐ ಕೊಂಚೂರು ಸಿಸ್ಟಮ್ ಒಂಚೂರು ಸ್ಟೇಜಿ ಐಕ್ ಐನ್ ತೂಪಿನ ಕುಲ್ಲೇರು ಪಂದಾನಾಗ ಎಂಕಲ್ನ ರಂಗ್ ಒಂಚೂರು ಪೊರ್ಲು ಅವನ್ ಬತ್ತದು ಅಕಲೆಗ್ ರಡ್ಡು ಸರ್ತಿ ಪಿಲಿನಲಿಕೆ ಮಿಥುನ್ ರೈ ಫಸ್ಟ್ ಬಹುಮಾನ ಕೊರಿಯರ್ ಪೈಂಟಿಂಗ್ ಎಡ್ಡೆ ರಂಗ್ ಎಡ್ಡೆ ಆತನ ಬಂದು ಅಂಚೆಂಕಲ್ನ ಪ್ರೈಸ್ ಪೂರ ಪತ್ತೊಂದೇರ ಅಕಲು ಬೊಕ್ಕ ಇತ್ತ ಸಾಧಾರಣ ನನ್ನ ಬರ್ಕೆಗಳು ಅಕುಲೆ ಬರ್ಪಿನಿ ಮೂಜಿ 4 ವರ್ಷದಿಂದ ಬರ್ಕೆಗಳು ಅಕುಲೆ ಬರೋಂದುಲ್ಲೇರು ಪಾಯಿಂಟ್ ಮಲ್ತೊಂದುಲ್ಲೇರು ಅಕಲೆಗೆ ಏತು ಎದ್ದನ್ನೇ ಬಂದ್ಪೇರು ಈತ ಪಿಲಿ ನಿಕುಲ್ ತೋಡು ಈ ಪ್ರೈಸ್ ಒಂದು ರಂಗ್ ಮಲ್ಪೋಡು ಅಕಲೆಗೆ ನಿಕುಲ್ ರಂಗ್ ಮಲ್ಪೋಡು ಬಂದು ಅಂಚಪುರ ಮಲ್ಪೇರು ಅಂಚೆಂಗೆಲ್ಲ ಆ ಸಿಸ್ಟಮ್ ಬರೋಂದುಂಡು ಓಕೆ ಅಂಚನೆ ಕುಡೊಂಜಿ ಇತ್ತದ ಒಂಜಿ ಕಾಲ ಬದಲಾಯನ ಅಂಚಿನ ಒಂಜಿ ಸನ್ನಿವೇಶಡ್ ಗೊತ್ತುಪುನಂಚಿನ ವಿಚಾರ ಪುಣ್ಣುಲ್ಲ ಪಿಲಿ ಪಾಡೊಂದುಲ್ಲೇರು ಪುಣ್ಣುಲ್ಲ ಪಿಲಿನಲಿಕ್ಕೆ ಬಾರಿ ಪೊರ್ಲುಡು ಮಂತೊಂದುಲ್ಲೇರು ಆಣುಲೆಗ್ಲ ಕಮ್ಮಿಜ್ಜಿ ಪಂದ್ ಇರೊಂಜಿ ಹಿರಿಯರಾದ ಈ ಒಂಜಿ ವೇಷಭೂಷಣ ತೂದು ಇರ್ನ ಒಂಜಿ ಅನಿಸಿಕೆದದೆ ನಾನು ಪಿಲಿನಲಿಪುನ ಅಕಲು ತಪ್ಪು ಒಂದು ಬಂದ್ಪೋಜಿ ಆಯ್ತಾ ಸಿಸ್ಟಮ್ ಪೂರ ಉಂಡು ಅವನಿಗೆ ಕ್ರಮ ಪೂರ ಉಂಡು ಆ ಕ್ರಮ ಮಲ್ತೊಂಡು ಪೋಪುಣೆ ಇತ್ತೆದಾದ ಬಂಡ ಇತ್ತೆ ಖಾಲಿ
ಯಾಂತುವಿನ ಮಟ್ಟಿಗೆ ಬರ್ಕೆಡ್ ಪೊನ್ನುಲು ಪಿಲಿ ವೇಷ ಪಾಡ್ದು ಅವು ಇತ್ತೆ ಪೂರಾ ಇಡೀ ನಮ್ಮ ಕರಾವಳಿಡೇ ಪೂರೆಲ್ಲ ಪೊಣ್ಣು ಕೆಲವರಿಗೆ ಆಸೆ ಪುಣ್ಣು ನಲಿಪೇರು ಮನ್ನಾಕಲು ಈ ಊರು ಪ್ರಥಮವಾದ ಪೊಣ್ಣುಲ್ ಪ್ರಾರಂಭ ಮಲ್ದಿನ ಬರ್ಕೆ ಫ್ರೆಂಡ್ಸ್ ಬರ್ಕೆ ಫ್ರೆಂಡ್ಸ್ ಜಾನ್ ತೂಯಿನ ಬೊಕ್ಕ ಹೆಂಗ್ ಗೊತ್ತು ಜಾನ್ ತೂಯಿನ ಮಟ್ಟಿಗೆ ಬರ್ಕೆ ಫ್ರೆಂಡ್ಸ್ ಹಿಡ್ದು ಪೊಣ್ಣುಲೆ ಮಸ್ತ್ ಆಸೆ ಪುಣ್ಣ ಅಕಲೆಗೆಲ್ಲ ನಲಿಪೋಡು ನಲಿಪರೆ ಚಾನ್ಸ್ ಇಜ್ಜಿ ಅಂಜೋಲ್ ಮಾತ್ರಗೆ ಅವಂಚ ಬಂದ ಐನ್ ಬ್ರೇಕ್ ಮಲ್ತದು ನಿಕುಲ್ಲ ನಲಿಪುಲೆ ನಿಕಲೆಗೆ ಎಂಚ ನಿಕಲೆಗೆ ನಲಿಪೋರ್ ನಿಕಲೆಗೆ ಗೊತ್ತಿತ್ತಿನ ನಲಿಪುಲೆ ಬಂದು ಈ ಊದು ಗುಂತನಗ ಪುರ ಎದ್ದನೆ ಪನ್ಪೆ ನಲಿಪುಲೆ ಇಂಟ್ರೆಸ್ಟ್ ಇತ್ತು ನಕುಲ್ ನಲಿಪುಲೆ ಎಡ್ಡ ನಲಿಪುನಕುಲ್ ನಲಿಪುಲೆ ತೊಂದರೆ ಅಕಲೆಗೆ ಆಸೆ ಐನ ಕುಲಿಜಿಂದಂಡ ಅಕಲೆಗೆ ಆಸೆ ಅಕಲೆ ಪಿದೆ ಮಾಡ್ರೆ ಬುಜ್ಜ ಅಕಲೆ ಅಂಚನೆ ಅದುಪ್ಪುಂಡು ಅಕಲೆಗೆ ಒಂಜಿ ಐಟೆಂಗೆ ಸಂತೋಷನೇ ನಮ್ಮ ಪೊನ್ನುಲು ಪಿಲಿನಲ್ಲಿ ತೇರ್ಪನ್ ಸತಿಗೆ ಸಂತೋಷ ಪಿಲಿತ ಮರ್ಯಾದೆ ಹೊರ್ತೊಂದುಲ್ಲೇರು ದಾಲ ಬೇತೆ ಓಲ್ಲ ಪೋದು ನಲಿ ಪೂಜೇರಿ ಬೇತೆ ಓಲ್ಲ ಮಲ್ತೊಂದಿಜ್ಜೇರಿ ಬಟ್ ಆ ಪಿಲಿತ ಪೊರ್ತಾನಗ ಮಾತ್ರ ಅಕುಲ್ ನಲ್ತೊಂದುಲ್ಲೇರು ಅವು ಸಂತೋಷ ಐಟ ತಪ್ಪೊಂದು ಪನ್ಪೋಜಿ ಮೊಕ್ಕ ಹಿರಿಯರ್ನ ಕುಳುಲ್ಲೇರು ಅವು ಕೆಲವರು ಪನ್ಪೇರು ಅವು ಸರಿ ಇಜ್ಜಿ ಅಂಚ ತಾನುಲ್ ಮಾತ್ರ ಪಿಲಿ ಪಾಡ್ರೆ ಆನುಲ್ ಮಾತ್ರ ಒಂದು ಮನ್ಪರೆ ಅಂಚ ಇತ್ತ ಪೊನ್ನುಲು ಪುರ ಪಾಸ್ಟ್ ಅಂಚ ಕುಲ್ಲೊಂಜಿ ಪಿಲಿತ ವೇಷಡುಲ್ಲೇರು ಕರೆಕ್ಟ್ ಅಂಚನೆ ದುರ್ಗೆನ ವಾಹನ ಪನ್ನಗ ಪಿಲಿತ ಒಂಜಿ ವೇಷ ಪಾಡ್ನು ಪನ್ನಗ ನಮಗೆ ಗೊತ್ತಿತ್ತಿನಂಚಿನ ವಿಚಾರ ಅವೇತೋ ಗುಣಾವಂದಿನ ರೋಗ ಪುರೈತಿನ ಪರಕೆ ಪನ್ಪೇರು ಎಂಕಲ್ನ ಈ ರೋಗನ ಒಂಜಿ ಗುಣ ಮನ್ಪುಲೆ ಬರ್ಪಿನ ವರ್ಷ ಪಿಲಿ ಪಾಡುವ ಪಂದ್ ದಸರಾಗ ಅಂಚ ಪಂದಿತ್ತಿನ ಅವೇತೋ ರೋಗನ ಗುಣ ಐನಂಚಿನ ಕಾರಣಿಕ ನಮ್ಮ ತುಳುನಾಡದ ಶಕ್ತಿ ಪಿಲಿತ ಉಂಡು ಪಿಲಿತ ವೇಷಡುಂಡು ಸೊ ಅಂಚನೆ ಪಾತ್ರೊಂದುಲ್ಲ ಬರ್ಕೆ ಫ್ರೆಂಡ್ಸ್ ಮಾತಾ ಸಂಘದ ಸದಸ್ಯರು ಎಂಕಲೊಟ್ಟಿಗುಲೇರು ಬರ್ಕೆ ಫ್ರೆಂಡ್ಸ್ ಪನ್ನ ಗೊತ್ತಿತ್ತಿನಂಚಿನ ವಿಚಾರ ಕಲಿ ಪಿಲಿತ ವೇಷ ಮಾತ್ರ ದಸರಾ ಬನ್ನಗ ಮಾತ್ರ ವಿಚಾರತ್ ಮುಕ್ಲು ಸಾಂಸ್ಕೃತಿಕ ಧಾರ್ಮಿಕವಾದ ಸಮಾಜಮುಖಿಯಾದ ಅವೇತೋ ಜನಕ್ಕೆ ಸಹಾಯ ಮಲ್ದಿನಂಚಿನ ವಿಚಾರ ಕೂಡ ನಮ್ಮ ಕರಾವಳಿ ಭಾಗಡ ಗೊತ್ತಿತ್ತಿನಂಚಿನ ವಿಚಾರ ಬರ್ಕೆ ಫ್ರೆಂಡ್ಸ್ ಸದಸ್ಯರು ಮಾತಿರಲ್ಲ ಉಳ್ಳೇರು ಒಂದ್ಸಲ ಮಾತಿರಲ್ಲ ಒಂಜಿ ಪ್ಯಾನ್ ಮಂತೊಂದು ಬಲೆ ಮಾತಿರಲ್ಲ ಒಂಜಿ ಪರಿಚಯ ಮಂತ ಪನ್ನೊಂದು ಬಲೆ ಸರ್ ದೇವದಾಸಿಯರು ಬಂದು ಎಂಗ್ಲೇನ ಒಂದು ಹಿರಿಯರಾರು ಬೊಕ್ಕ ಧನಂಜಯ ಕುಮಾರ್ ಬಂದು ಎಂಗ್ಲೇನ ಸಂಘದ ಮತ್ತು ಮೇನ್ ಕಾರ್ಯಕರ್ತೆಯರು ನಕಲು ಸುಚಿನ್ ರಾಮಿನಿಯರು ಸ್ಥಾಪಕ ಗೌರವಾಧ್ಯಕ್ಷರಾದುಳ್ಳೇರು ಬೊಕ್ಕ ಅಶೋಕ್ ಶೆಟ್ಟರು ಬಂದು ಎಂಗ್ಲೇನ ಸಂಸ್ಥೆ ಪ್ರವೀಣ್ ಕುಮಾರ್ ಎಂಗ್ಲೆಗೆ ಒಂಜಿ ಮೇರೆ ಬೆರಿ ಸಾಯದ ಉಪ್ಪುನಾರು ಅಂಚ ಬೊಕ್ಕ ನಮ್ಮ ಸಂತೋಷ್ ಬಂದು ಪೊಲಳಿದ ಟೀಮಿಗೆ ಒಂಜಿ ಬಲನೆ ಒಂದು ಪನೋಲಿ ಅದೇ ಅಂಚ ಬೊಕ್ಕ ನಮ್ಮ ಹರೀಶೇರಿ ಪೊಲಳಿದ ಬೊಕ್ಕ ಸುನೀಲ್ ಬಂದು ಪೊಲಳಿ ಇಂಚೆ ಮತ್ತೆ ಎಂಕ್ಲೇನಂಜಿ ಕೂಟ ಬಾರಿ ಖುಷಿ ಆಪುಂಡು ವರ್ಷಗರ ಸೇರುನು ಬೊಕ್ಕ ಹಾಕ್ಲೇನು ಅವ್ರು ಉಪ್ಪೇರು ಅಂಚ ಬೊಕ್ಕ ಪಿರೌಡ್ ಎಂಕ್ಲೇನ ಮೆಂಬರ್ಸ್ನಾಗ ಪೂರ ಮೆಂಬರ್ ನಾಕಲೆಂಕ್ಲೇನ ಎಂಕ್ಲೆ ಪಿದೈದ ಜನ ಈ ಸರಿ ಇಂಜಿ ಕಾನೂನು ಪ್ರಕಾರ ಬುಡ್ತುಜಿ ಎಂಕ್ಲೇನ ಮೆಂಬರ್ ನಾಕಲೆ ಪಕ್ಕ ಮಕ್ಳೇನ ನಮ್ಮ ಕುಡ್ಲ 24/7 ಒಂದೇ ನಮ್ಮ ಮಲ್ಲ ನಮಸ್ಕಾರ ಬರ್ಕೆ ಫ್ರೆಂಡ್ಸ್ ಪರವಾದ ಜೈ ಹಿಂದ್. ಓಕೆ ಅಂಚನೆ ನಮ್ಮ ಬರ್ಕೆದ ಎದ್ದಣ್ಣೆ ಏತು ಕರಾವಳಿ ಭಾಗದ ಭಾರಿ ಪ್ರಖ್ಯಾತಿಯನ್ನು ಪಡ್ತಾರೆ ಅಂಚನೆ ಬರ್ಕೆದ ಎದ್ದಣ್ಣಗೆ ಭಾರಿ ಇಷ್ಟ ಪನ್ನಾಗ ನಮ್ಮ ಊರ್ದ ರಾಜಕಾರಣಿ ನಮ್ಮ ದೇಶದಾದ್ಯಂತ ಪ್ರಸಿದ್ಧಿ ಪಡೆದನಂಚಿನ ರಾಜಕಾರಣಿ ನಮ್ಮ ಊರ್ದಾರ ಕುದ್ರೋಳಿದ ಆಧುನಿಕ ರೂವಾರಿ ಕ್ಷೇತ್ರದ ರೂವಾರಿ ಎಂಚಿನ ಉಂಡು ನಮ್ಮ ಶ್ರೀ ಬಿ ಜನಾರ್ದನ ಪೂಜಾರಿ. ಸೊ ಶ್ರೀ ಜನಾರ್ದನ ಪೂಜಾರಿನ ಬಗ್ಗೆ ನಮ್ಮ ಎದ್ದಣ್ಣೆ ಪೋಯಿನ ಬಾರಿ ಒಂಜಿ ಪಾತ್ರ ಬಂದಿತ್ತೇರು ದಸರಾದ ಟೈಮುಡು ಶೋಭಾಯಾತ್ರದ ಟೈಮುಡು ನೆನಪುಂಡೆ ಭಾರಿ ಮಲ್ಲಮಟ್ಟಡು ವೈರಲ್ ಆದಿತ್ತು ಎದ್ದು ಬರ್ಕೆ ಪಂತಿನಂಚಿನ ಒಂಜಿ ಪಾತ್ರ ಪೂಜಾರಿನ ಬಗ್ಗೆ ಪನ್ನಂಚಿನ ಪಾತ್ರ ಈ ಬಾರಿ ಪೂಜಾರ್ಲು ಕ್ಷೇತ್ರಕ್ಕೆ ಮುರಣಿ ಬೈದೇರು ಅಂಡ ಒಂಚೂರು ಅನಾರೋಗ್ಯ ಉಂಡು ಪನ್ಪನಂಚಿನ ಪಾತ್ರ ಈ ಬಾರಿ ಎದ್ದಣ್ಣೆ ನಮ್ಮ ಪೂಜಾರಿನ ಬಗ್ಗೆ ಅಂಚಿನ ಕುದ್ರೋಳಿ ಕ್ಷೇತ್ರದ ಬಗ್ಗೆ ಈತು ಮಲ್ಲೊಂಜಿ ಮಂಗಳೂರು ದಸರಾ ವಿಶ್ವವ್ಯಾಪಿ ಆವಡಣ ಕುದ್ರೋಳಿ ಕ್ಷೇತ್ರ ಪ್ರಮುಖವೈನ ಕಾರಣ ಅಂಚನೆ ಪೂಜಾರ್ಲು ಇರ್ನಮಿತ್ತು ನಂಬಿಕೆ ದೀದು ನಿಕುಲು ಪಿಲಿಗೊಬ್ಬು ಮಲ್ಪೋಡು ಪನ್ಪನಂಚಿನ ಬಾರಿ ಪೊರ್ಲುದ ಒಂಜಿ ಮರ್ಯಾದೆ ನಿಕಲ ತಂಡ ಕೊಡ್ತಿರು ದಾದ ಬಂದ್ಪಡ ಸರ್ ಪೂಜಾರ್ಲಿ ನೆಂಜ ಪಂಪ್ ಮಾತ ಗೊತ್ತಿತ್ತಿನ ವಿಷಯ ಒಂಜಿ ಅಂಚಿನ ರಾಜಕೀಯ ಪೊಲಿಟಿಕ್ಸ್ ನನ್ನ ಎಂಕ್ಲೆಗ್ ತಿಕ್ಕರಿಜ್ಜಿ ಒಂಜಿ ಟೈಮುಡು ಮತ್ತು ಶ್ರೀನಿವಾಸ್ ಮಲ್ಯರು ಅಂಚನೆ ಜನಾರ್ದನ ಪೂಜಾರ್ಲಿ ಜಾರ್ಜ್ ಫರ್ನಾಂಡಿಸ್ ಮತ್ತು ಎಡ್ಡೆ ಪೊಲಿಟಿಕ್ಸ್ ಎಡ್ಡೆ ಹಾಕಲು ಓಲ ಜನಕ್ಲೇನ ಪಿರೌಡ್ ಸೇವೆಗೆ ಬೋಡೋದು ಮಲ್ತೊಂತೇರು ಇತ್ತದೇನು ಪನ್ಪುನ ಜನಕ್ಲೆಲ್ಲ ಗೊತ್ತು ನೆಂಚಿನ ಒಂಜಿ ಜನಕ್ಲೆನ ಮಿತ್ತು ಕಾಲೇಜಿಜ್ಜಿ ಜನಕ್ಲಿಗೆ ವ್ಯವಸ್ಥೆ ಇಜ್ಜಿ ಮತ್ತು ಜಾಂಡ ಪೂಜಾರಿನ ಬಗ್ಗೆ ಪನ್ಪುಣತಿ ಇತ್ತ ಲಾಸ್ಟ್ ಟೈಮ್ ಪಣಿಯನೆ ಎಂಜಿನ ಬಣ್ಣಗ ನೆನಪು ದೀನ ಬರ್ಪುಂಡು ಮಾತ ಮಿಸ್ಯೂಸ್ ಮಲ್ತೆ ಎಂಕಲ್ ಮಾತಾರೇನು ಅವು ಎಂಕ್ಲೆನ ಮಲ್ಲ ತಪ್ಪು ಆಂಡ ಇತ್ತ ಪ್ರಾಯಂಡು ನನ್ನ ಅರ್ನ ರಾಜಕೀಯ ಪಂಡ ಒಂಜಿ ಮಾರ್ಗದರ್ಶನ ತಂದು ಬೇತದಲ್ಲ ಆರೆಗ್ ನನ್ನ ಒಂದು ಮನ್ಪುಣಂಚಿನಜ್ಜಿ ಆಂಡ ಎಡ್ಡ ವ್ಯಕ್ತಿ ನನ್ನ ಎಂಕ್ಲೆಗೆ ನೆನಪರ ದಿನ ಬರ್ಪುಂಡು ಅಂಚಿನ ಜನಾರ್ದನ ಪೂಜಾರಿ ಇನಿ ಒಂಜಿ ಈ ಕ್ಷೇತ್ರದ ದಸರಾ ಬಂದು ಮಂತದ್ದು ಒಂಜಿ ಗೂಡ್ದ ಅಂಗಡಿದಾಗಲು ಒಂಜಿ ದಸರಾ ಒಂಜಿ 50,000 ಲಾಭಾನು ಮಾರ ಬಂಡದ ಒಂಜಿ ಬಂಗಾರ ಕುಂಟಂಗಿ ದೆಪ್ಪುನಂಚಿನ ವ್ಯವಸ್ಥೆ ಆವಡಿತ್ತು ನಾವು ಪೂಜಾರ್ಲಿ ಇಡ್ತು ಅಂಚ ಏತೆ ಬಡವೇರೆಗೆ ಒಂಜಿ ನೆಟ್ ಒಂಜಿ ದಿನದೆಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಒಂಜಿ ಪಾಪ ಏತೆ ಜನಕ್ಕಳು ಗೊತ್ತುನತೆ ಒಂಜಿ ಜಾತ್ರೆ ಬಂದಾಗ ಒಂಜಿ ಸಂತೆದಯ ಒಂಜಿ ಪಾಪ ಭಂಗ ಬತ್ತದು ಹೆಂಚಿನ ಮನ್ಪಿ ಅಂಚೆ ಈ ಮತ್ತು ಒಂತೆ ಹಬ್ಬರ ಮಂತದ ಮೇರು ದಸರಾದ ಕುದೋಳಿದ ಕ್ಷೇತ್ರನ ಒಂಜಿ ಬಡವೇರೆಗೆ ಒಂಜಿ
ಒಂಜಿ ದಿನಚರಿ ಮಂತದ ಪಾಡ್ದೇರು ಪನ್ಪಿನ ಒಂಜಿ ಬಾರಿ ಖುಷಿ ಅಂಚ ನಮಕ್ ನಮ್ಮ ನೆನಪು ದೀವಡ ಇತ್ತೆ ಗೊತ್ತಾಪುಜಿ ಒಂಜಿ ಟೈಮ್ ಬಂದಾಗ ಪಕ್ಕ ಪನಿಯರಪ್ಪು ಅಂಚ ಒಂದು ಮಿಸ್ಯೂಸ್ ಮಲ್ತ ನಮ್ಮ ಸಾರಿ ಹೆಣ್ಣು ಪೂಜಾರ್ಲೆಗೆ ಅಂಚ ಬಾರಿ ಪೊರ್ಲುದ ಪಾತ್ರ ಯಜ್ಞೇಶ್ವರ್ ಬರ್ಕೆ ಅರೆಗ್ ಬಾರಿ ಅಭಿಮಾನ ಜನಾರ್ದನ ಪೂಜಾರ್ಲು ಪನ್ನಾಗ ಅಂಚೆನೆ ಮಾತ್ರೆಗ್ಲ ಅಭಿಮಾನ ಜನಾರ್ದನ ಪೂಜಾರ್ಲು ನಮ್ಮ ಕುದ್ರೋಳಿ ಕ್ಷೇತ್ರದ ರೂವಾರಿ ಸೊ ಅರ್ನ ಒಂಜಿ ಮುತಾಲಿಕೆಡ್ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಪುರ ಒಂದು ಮಂಗಳೂರು ದಸರಾ ವಿಶ್ವವಿಖ್ಯಾತಿನ ಪಡೆದಿನಂಚಿನ ದಸರಾ ಬರ್ಕೆ ಫ್ರೆಂಡ್ಸ್ ಅಂತ ಬಂದಾಗ ಕೇವಲ ಹುಲಿವೇಷ ಮಾತ್ರ ಅಲ್ಲ, ಗೊತ್ತಿರುವಂತಹ ವಿಚಾರ ಕರಾವಳಿ ಭಾಗದಲ್ಲಿ ದೊಡ್ಡ ಮಟ್ಟದಲ್ಲಿ ಸದ್ದು ಸುದ್ದಿ ಮಾಡ್ತಾ ಇರುವಂತಹ ತಂಡ. ಧಾರ್ಮಿಕವಾಗಿ ಸಾಂಸ್ಕೃತಿಕವಾಗಿ ಅದೆಷ್ಟೋ ಅಶಕ್ತರಿಗೆ ಬಡ ಮಕ್ಕಳಿಗೆ ವಿದ್ಯಾಭ್ಯಾಸಕ್ಕಾಗಿ ಸಹಾಯ ಮಾಡ್ತಾ ಇದ್ದಾರೆ. ಕ್ಯಾನ್ಸರ್ ರೋಗಿಗಳಿಗೂ ಕೂಡ ಸಹಾಯ ಮಾಡಿದಂಥ ಅದೆಷ್ಟೋ ನಿದರ್ಶನಗಳು ನಮ್ಮ ಕಣ್ಣ ಮುಂದೆ ಇದೆ. ಅದೇ ರೀತಿ ನಿರಾಶ್ರಿತರಿಗೆ, ಅದೇ ರೀತಿ ಅಸಹಾಯಕರಿಗೆ ಸಹಾಯ ಹಸ್ತವನ್ನು ಚಾಚುವಂತಹ ಸಮಾಜಮುಖಿಯಾಗಿರುವಂತಹ ಸಂಸ್ಥೆ ಬರ್ಕೆ ಫ್ರೆಂಡ್ಸ್, ನಮ್ಮ ಹೆಮ್ಮೆಯ ಸಂಸ್ಥೆ. ಅದೇ ರೀತಿ ಹುಲಿವೇಷ ಅಂತ ಬಂದಾಗ 50ಕ್ಕೂ ಅಧಿಕ ತಂಡಗಳು ನಮ್ಮ ಕರಾವಳಿ ಭಾಗದಲ್ಲಿದೆ. ಈ ಎಲ್ಲ ತಂಡಗಳ ಪೈಕಿ ಶಿಸ್ತಿನ ಕುಣಿತ ಏನಿದೆ, ವಿಭಿನ್ನವಾಗಿರುವಂತಹ ವೇಷಭೂಷಣ, ಅಬ್ಬರದ ಒಂದು ಹುಲಿವೇಷ ಕುಣಿತ ಅಂತ ಹೇಳಿದ್ರೆ ಅದು ಬರ್ಕೆ ಫ್ರೆಂಡ್ಸ್ನ ವಿಚಾರ, ಬರ್ಕೆ ಫ್ರೆಂಡ್ಸ್ನ ವಿಶೇಷತೆ. ಅದೇ ರೀತಿ 28 ವರ್ಷಗಳ ಸುದೀರ್ಘವಾಗಿರುವಂತಹ ಪಯಣ ತಮಾಷೆಯ ವಿಚಾರ ಅಲ್ಲ, ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಅದೇ ರೀತಿ ತಾವು ನೋಡ್ತಾ ಇದ್ದೀರಾ ಬರ್ಕೆ ಫ್ರೆಂಡ್ಸ್ನ ಹುಲಿವೇಷ ಕುಣಿತದ ಒಂದು ಅದ್ಭುತವಾಗಿರುವಂತಹ ದೃಶ್ಯಾವಳಿಗಳು ನಮ್ಮ ಕುಡ್ಲದಲ್ಲಿ. ಇದು ಬರ್ಕೆ ಫ್ರೆಂಡ್ಸ್ನ ಎಲ್ಲ ಸದಸ್ಯರಿಗೂ ಎಲ್ರಿಗೂ ಕೂಡ ಶುಭವಾಗಲಿ. ಆ್ಯಂಡ್ ಎಸ್, ಥ್ಯಾಂಕ್ ಯು ಸೋ ಮಚ್.